ಪುಟಾಣಿಗಳು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ನಮಸ್ತೆ ವೀಕ್ಷಕರೇ, ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪ್ರತಿ ಭಾನುವಾರ ಬಂದೇ ಬರ್ತೀವಿ 8 ಗಂಟೆಗೆ. ಅಂಡ್ ಮಕ್ಕಳಂತೂ ರೆಡಿ ಇದ್ದಾರೆ ನನ್ನ ಜೊತೆ ಮಾತಾಡ್ಲಿಕ್ಕೆ. ಅಂಡ್ ಇವ್ರ ಇವ್ರ ಹೆಸರು ಮಹಾಲಕ್ಷ್ಮಿ ಅಂಡ್ ಇವ್ರ ಹೆಸರು ನೋ ಮಹಾಲಕ್ಷ್ಮಿ. ಹಾ? ಚಿತ್ರಾನ್ನ. ನೋ. ಹಾ? ಅವನಿ. ಆ, ಅವನಿ ಅವನಿ. ನಿಮ್ಮ ಹೆಸರು ಅವನಿ ಅಂಡ್ ನಿಮ್ಮ ಹೆಸರು? ಚಿನ್ಮಯ್. ಚಿನ್ಮಯ್. ಹಾ. ಓಕೆ, ಸ್ವಲ್ಪ ಬೆಚ್ಚದಲ್ಲಿದ್ದಾರೆ. ಎಸ್, ಅಂಡ್ ನಿಮ್ಮ ಹೆಸರು? ಮಹಾನ್ಯ. ಮಹಾನ್ಯ. ಓಕೆ, ಇವರೆಲ್ಲ ರೆಡಿ ಇದ್ದಾರೆ ನನ್ನ ಜೊತೆ ಮಾತಾಡ್ಲಿಕ್ಕೆ. ಹಾಯ್ ಹಾಯ್ ಹಾಯ್, ಏನ ಬದರ್ದದೆ? ಅವನಿ. ನಿಮ್ಮ ಹೆಸರೇನು? Avani. What's your name? Avani. Avani Avani ಅದೇ. ಓಕೆ, ಇರ್ನ ಊರು ಅಲ್ಪ ಒಲ್ತಿರ್ ಬರ್ತೀನಿ ರೀ. ಅಲ್ತೆ ಫಸಲ್. ಓಲ್ತ ಅಲ್ತಿರ್ದು ಪೊಸ ಇಲ್ಲಿ ನಡೆದು ಬರ್ತೀನಿ. ಓಕೆ, ಮೇನ್ ಅಲ್ತಿರ್ದು ಪೊಸ ಇಲ್ಲಿ ನಡೆದು ಬರ್ತೀನಿ. ಓಕೆ, ಇರ್ನ ಒಲ್ಪ ಉಡುಪಿಡೆ ಉಡುಪಿಡೆ ಕುಡ್ಲಾಡೆ ಒಲ್ಪ ಇಲ್ಲಿ? ಉಡುಪಿ. ಉಡುಪಿ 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 ಉಡುಪಿ. ಇದು ಪೊಸತ್ತು ಏಪ ಕಟ್ಟಿನಿ ಇಲ್ಲಿ? ಏಪ ಕಟ್ಟಿನಿ ಇಲ್ಲಿ ಪೊಸತ್ತು? ಕೋಟೆ. ಕೋಡೆ ಕಟ್ಟಿನಿ. ಓದ್ಯ ಕೋಡೆ ಕಟ್ಟಿನ. ಓಕೆ, ಏನನ್ನ ಇಲ್ಲೋಕಿಲ್ಲ ನಾನು ಇಜ್ಜರಿ ಇದು ಯಾನ್ ಇದ್ದೀನಿ ಏನೋ ನೆನಪಿದ್ದೆ ಈಗ, ಏನೋ ಗುರ್ತೇನೆ ಇದ್ದೆ ಈಗ. ಓಕೆ, ಸೊ ಕೋಡೆ ಐತೆ ಇಲ್ಲೋಕಿಲ್ಲ ಅಂడి ಅದೇ ಬಾರಿ ಗಮ್ಮತ್ತೆ ಇಲ್ಲೋಕಿಲ್ಲ ಅಂದೆ. ಓಕೆ, ಏತ್ನೇ ಕ್ಲಾಸ್ ಇರಿ? ಹತ್ತನೇ. ರಡ್ನೇ ಕ್ಲಾಸ್? ರಡ್ನೇ ಕ್ಲಾಸ್ ಇರಿ. ಓಕೆ, ಓ ಶಾಲೆ ರೀ? ನಾರಾಯಣ ಗುರು. ನಾರಾಯಣ ಗುರು. ಓಕೆ, ಅಲ್ಪ ಅಡೆ ಪೋಂದುಲ್ಲ ರೀ. ಓಕೆ, ಮೆರ್ನ ಗುರ್ತೊಂಡೆ ಅರ್ನ ಪುದರ್ದದ್ದಿ? ಚಿನ್ಮಯ್. ಚಿನ್ಮಯ್. ಓಕೆ, ಅರ್ನ ಪುದರ್ ಚಿನ್ಮಯ್ ಐತೆ. ಒಂದು ಡ್ರೆಸ್ ಪೂರ ಏರ್ಪಾಡ್ತೀನಿ? ಅಮ್ಮ. ಅಮ್ಮ ಪಾಡ್ಪಾದಿನಿ. ಅಮ್ಮನ ಪುದರ್ದದ್ದಿ? ಸುಷ್ಮಾ. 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 ಓಕೆ, ಮೆರಡನ್ ಪಾತ್ರ. ಓಕೆ, ಇರ್ನ ಪುದರ್ದದ್ದಿ ಸರ್? ಚಿನ್ಮಯ್. ಚಿನ್ಮಯ್. ಇವ್ರು ಬೆಚ್ಚೋಡ್ ಪಾತ್ರ ಇವ್ರು. ಚಿನ್ಮಯ್. ಓಕೆ, ಎತ್ತನೇ ಕ್ಲಾಸ್ ಇರಿ? ನಾರಾಯಣ ಗುರು. ಓಕೆ, ನಾರಾಯಣ ಗುರು. ಏತ್ನೇ ಕ್ಲಾಸ್ ಇರಿ? ಏತ್ನೇ ಕ್ಲಾಸ್? ಯೂರೋ ಕಿಡ್ಸ್ ಎರಡನೇ ಕ್ಲಾಸ್? ನೋ. ಆಜನೇ ಕ್ಲಾಸ್? ಪತ್ತನೇ ಕ್ಲಾಸ್ ಇರಿ? ಏತ್ನೇ ಕ್ಲಾಸ್ ಇರಿ? ಏತ್ನೇ ಕ್ಲಾಸ್? ಗಟ್ಟಿ ಬಂದೆ. ಗಟ್ಟಿ. ಏತ್ನೇ ಕ್ಲಾಸ್ ಇರಿ? ಏತ್ನೇ ಕ್ಲಾಸ್ ಇರಿ? ಏತ್ನೇ ಕ್ಲಾಸ್? ಎರಡನೇ ಕ್ಲಾಸ್. ಅಮ್ಮಡಿಗೆ ನೋಡ, ಅಮ್ಮ ಏತ್ನೇ ಕ್ಲಾಸ್ ಮೇರಿ? ನರ್ಸರಿ. ನರ್ಸರಿ. ಓಕೆ, ಗಮ್ಮತ್. ಇರ್ನ ಕ್ಲೋಸ್ ಫ್ರೆಂಡ್ ಇರಿ? ನವನೀತಾ. ಓಕೆ. ಅವನಿ. ಅವನಿ ಈರಾ ಕ್ಲೋಸ್ ಫ್ರೆಂಡ್? ಓ ದೇವ, ಮೆರ್ರ ಬದ್ರದದಿ? ಮಾನ್ಯ. ಏ? ಮಾನ್ಯ. ಮೆರ್ರ ಬದ್ರ ಮಾನ್ಯನಾ? ಓಕೆ ಓಕೆ, ಎರಡು ಎಷ್ಟು ಮಾತಾರು ಏನು ಬದ್ರದದಿ? ಮಹಾನ್ಯ. ಮಹಾನ್ಯ. ಮಾನ್ಯ ಮಹಾನ್ಯ. ಓಕೆ, ಆ what. So ಈ ಏತ್ನೇ ಕ್ಲಾಸ್? ಫೋರ್ತ್ನೇ. ಫೋರ್ತ್ನೇ. ಫೋರ್ತ್ನೇ ಓಕೆ ಓಕೆ. ಸೊ ಇಲ್ಲೂ ಅಲ್ಪ ಇರ್ನ? ಇಲ್ಲ, ಅಂಬಲ್ವಾಡಿ. ಅಂಬಲ್ವಾಡಿಯಾ? ಅವಾಗ ಮಲ್ಪೆ ಬಂಡರೆ ಕಡೆ ಹತ್ತದೆ. ಬೊಕ್ಕಡೆ ಬಂದೆ. ಬೊಕ್ಕಡೆ ಬೊಕ್ಕಡೆ ಪೂರ ಬೊಕ್ಕಡೆ ಬನ್ಪಿ. ಓಯ್, ಹಲೋ ಹಲೋ, ಬೊಕ್ಕಡೆ ಅನ್ಪಿನಿ ಮೇರು ಪೂರ ಬೊಕ್ಕಡೆ ಮೇರ್ನ ಇಲ್ಲ ಅಲ್ಬೋಗೆ ಅಂಬಲ್ವಾಡಿ ಅದೇ ಬಗ ಮಲ್ಪೇಡಿ ಇಂಜಿನ್ ಐತೀನಿ ಮಲ್ಪೇಡಿ ಪೊಕ್ಕಡೆ ಬನ್ನದೆ. ಓಕೆ, ಪೊಕ್ಕಡೆ ಬನ್ನದೆ. ಓಕೆ, ಸೊ ಆವಡಿ ಇತ್ತೆ ಈ ರೀತಿ ಇನಿ ಕಾಂಡೆ ದಾತ್ ತಿಂಡಾರೆ? ಕಾಂಡೆ ಪುಳಿಯೋಗರೆ. ಪುಳಿಯೋಗಲೆ. ಪುಳಿಯೋಗಲೆ ಅಯ್ಯೋ, ಏರ ಪುಳಿಯೋಗಲೆ ಮಲ್ದಿನಿ ರೇಗೆ? ಅಮ್ಮ. ಅಮ್ಮ ಮಲ್ತೀನಿ ಪುಳಿಯೋಗಲೆ. ಎಡ್ಡೆ ಆಪುಂಡೆ ಏಶೋಕಾತು ನೀನಿ ಪುಳಿಯೋಗಲೆ ಎಂಚಾತನ್ ಪುಳಿಯೋಗಲೆ? ಸೂಪರ್. ಅಮ್ಮ ಅಮ್ಮ ಮಲ್ತಿನ ತಿಂಡಿ ಹೂ ಇಷ್ಟ ಆಪ್ ನೀರಿಗೆ? ಚಿತ್ರಾನ್ನ ಪೂರ ಇಷ್ಟ. ಚಿತ್ರಾನ್ನ ಪೂರ ಇಷ್ಟ ಆಪುಂಡು. ಚಿತ್ರಾನ್ನ ನೋಡೆ ಕೆಲವು ಉಂಡು ಅದೇ ಅಂಚ ಚಿತ್ರಾನ್ನ ಇರಗ್ ಇಷ್ಟ ಆಪುಂಡೆ. ಓಕೆ, ಇರಗೂ ಇಷ್ಟ ಆಪುಂಡಿ ಅಮ್ಮ ಮಲ್ತಿನ ತಿಂಡಿ? ತರಕಾರಿ ಆವಲ್ಲಿ ಮಾರ್ರೆ ತರಕಾರಿ. ಇತ್ತೆ ಕಾಂಡೆ ದಾದ ತಿಂಡರಿ ನೀ? ಕಾಂಡೆ ಕಾಂಡೆ ದಾದೆ ತಿಂಡಿಗೆ ದಾದೆ? ಚಪಾತಿಯಾ, ಪುಲಾವ್, ಬನ್ಸ್ ಬನ್ಸ್, ದೋಸೆ? ಹಾ? ಅಗ್ಗಿನ ತಿಂಡಿ ಅವೇ ಅವೇ ಅಗ್ಗಿನೇ ತಿಂಡಿ. ಓ ಅಗ್ಗ್ಯಾರಿ ಇದು, ಓ ಅಗ್ಗ್ಯಾರು ಓ ದಿಂಗುದಿನಿ. ಅದೇ ಅಗ್ಗಿ ದಿಂಗಿನಿ, ಅದು ಎಂಕುಲ ಅಗ್ಗಿ ದಿಂಗುನಿ ಅಂಚ. ಓಕೆ, ಇರಿ ತಿಂಡಿದಾದಂಗೆ ಗೊತ್ತಾಯ್ತು ಕಾವಡಿ. ಇರಿ ಆರ್ ಮಮ್ಮಿ ಮಲ್ತಿನ ತಿಂಡಿ ಹೂ ಇಷ್ಟ ಇರಿಗೆ? ತಿಂಡಿ ಹೂ ಇಷ್ಟ ಆಗ್ತೀನಿ ಮಮ್ಮಿ ಮಲ್ತಿನ ಓ ತಿಂಡಿ ಅದು ಮಮ್ಮಿಡಿಗೆ ಒಂದಿಲ್ಲ. ಅದೇ ತೂಕ ಈ ರೀತಿ ಎಂಕ್ ಬಕ್ಕ ಪೂರ ಪನೋಡು ಪದ್ಯ ಪನೋಡು ಅವೇ ಸ್ಟೋರಿ ಪನೋಡು ಪೂರ ಪನೋಡು ಅವೇ. ಆ ಓಕೆ, ಸೊ ಇರಿಗ್ದಾದ ತಿಂಡಿ ಇಷ್ಟ? ದೋಸೆ. ಏತ್ ತಿಂಡರ್ ದೋಸೆ? ಒಂಜೆ ಹೌದಾನೆ? ಒಂಜಿ ಮಲ್ಲನೆ ದೋಸೆ? ದೋಸೆ ಮಲ್ಲನೆ ಬಕ್ಕ ಬಕ್ಕದದೆ ಕಿಂಜ ದೋಸೆ ಇರಿಗೆ ಯಾವಣಿ ಕಿಂಜ ದೋಸೆ? ಓಕೆ, ಅತಿ ಇತೆ ಇನಿ ಅಮ್ಮ ದೋಸೆ ಮಲ್ತಾರೆ. ಆರ್ ಮಲ್ಪುನ ತಿಂಡಿ ಹೂ ಇಷ್ಟ ನೀರಿಗೆ? ಅರೆಗ್ ಚಟ್ಟಂಬಡೆಗೈತೆ. ಓಯ್ ಹಲೋ, ಚಟ್ಟಂಬಡೆ ಇರಿಗೆ ಇಷ್ಟ? ಹೂ ಇಷ್ಟ? ಚಿತ್ರಾನ್ನ. ಅರೆ ಚಿತ್ರಾನ್ನ, ಸಾರಿ. ಇರಿಗೂ ಇಷ್ಟ ಅಮ್ಮ ಮಲ್ಪುನ? ಅಮ್ಮ ಮಲ್ಪುನ ತಿಂಡಿ ಹೂ ಇಷ್ಟ? ದೋಸೆ ಐತೆ. ಓಕೆ, ಸೊ ದೋಸೆ ಇರೆಗೆ ಹೂ ಪದ್ಯ ಬಾರಿ ಇಷ್ಟ? ಏನಮ್ಮಿ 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 ಓ ಪದ್ಯ ಅನ್ಬರೇ. ಹಾಂ ಪದ್ಯ ಅನ್ಬರ್ ಪ್ಲೀಸ್ ಪ್ಲೀಸ್. ಈರ ಟಿವಿ ಇಡ್ತೀನಿ ಅವು ಇಂಚ ಸ್ಟಾರ್ಟಿಂಗ್ ಪದ್ಯ ಎಂಚ ಸ್ಟಾರ್ಟಿಂಗ್ ಅವು ಎಂಕ ಮರ್ತ ಬುಣ್ ಮಾರ ಎಂಚ. ಹಾಂ ಗಟ್ಟಿ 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 ಬನ್ನಿ ಈಗ. ಓಕೆ ಹಾಂ ಹಾಂ ಬನ್ನಿ ಹೆಂಗ ಅತ್ತತಿ ಜಸ್ಟ್ ಪದ್ಯ ಬನ್ನಿ ಆತಿ ಹೆಂಗ ಅವು ನೆನಪು ಮಲ್ಪರಾಗ ಆತಿ. ರೆಡಿ ಸ್ಟಾರ್ಟ್. ಹಾಂ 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 ಆರಾಮೆ ಆರಾಮೆ ಮಲ್ಲೆ ಜುಪ್ಪಾಡು ಆರಾಮಿ ಆರಾಮಿ ಏನಮ್ಮಿ ಏನಮ್ಮಿ ಅದೇ. ಓಕೆ, ಇರಗೂ ಪದ್ಯ ಇಷ್ಟೇ ಇರು ಇರು ಊರು ಹೋಗ್ತಿದ್ದಾನೆ ಅದೇ. ಇರಿ ನೀರು ಟಿವಿ ಇಡುವ ಒಂದು ಪದ್ಧತಿ ಇರುತ್ತೆ. ಯಾರು ಹೇಳು ಯಾರು ಹೇಳುವ ಅಮ್ಮ ಏನು ಪದ್ಯ ಬಂತಾರೆ? ಅಮ್ಮ ಪದ್ಯ ಬಂತಾರೆ ದಿನ ಕಾಂಡೆ ಕಾಂಡೆಲ್ಲ ಹಾಕದೆ. ಈಗ ಕಾಂಡೆ ಏತ್ ಗಂಟೆ ಲಕ್ಕುವರು ಲಕ್ಪೇರಿ ಏತ್ ಗಂಟೆಗೆ? 2 ಗಂಟೆಗೆ. ಹಾಂ ಜತ್ತುಪ್ಪರು. ಹಾಂ ಬಕಲ್ ಹಾಕುವರು. ಓಕೆ, ಜತ್ತುಪ್ಪೇರು ಬಕಲ್ ಹಾಕುವರು. ಓಕೆ, ಏತ್ ಗಂಟೆ ಲಕ್ಕುವರು? ಏತ್ ಗಂಟೆಗೆ? ಅವಿ ಏತ್ ಗಂಟೆಗೆ ಒಂಜಿ ಚೂರು ಲಕ್ಕುವೆ ಅವಿ ಏತ್ ಗಂಟೆಗೆ ಎತ್ಕೋಡಿ ಎರ್ಮ. ಓ ಓ ಜೊಂಬು ಕಾಯ್ದು ಪಕ್ಕ ಹಾಕುನು ಇರನ. ಜೊಂಬು ಕಾಯಿನಾಗ ಏತ್ ಗಂಟೆ ಅವು ಸಾಧಾರಣ? ಹಾಂ 8 o'clock. ಏತ್ ಗಂಟೆ ಲಂಕ ತಾನೆ ಲಂಕ ನಮ್ಮ ಲಕ್ಕ ಬೇರೆ ಅದೇ. ಓಕೆ, ಇರ್ತಿ ಶಾಲೆ ಪೋನ ಏತ್ ಗಂಟೆಗೆ ಕಾಪು? ಶಾಲೆ ಪೋಪಿನ ಏತ್ ಗಂಟೆಗೆ? ಬಯ್ಯನಾ? ಓ ನನ್ನ ಪೂರ ಉಲ್ಟಾ ಈರೊಪ್ಪನ ಯುರೋಪ್ ಅಂದತೆ. ನಾರಾಯಣ್ ಗುರುಡು ಸಾರಿ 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 ಇತ್ತೆ ಲಕ್ಕ ಪಂಡ ಬಯ್ಯ ಅನಗಿರಿ ಶಾಲೆ ಪೋಪಿನಿ ರಾತ್ರಿ ಅನ್ನಾಗ ಬರ್ಪಿನಿ ಇಲ್ಲ. ಗ್ರೇಟ್. ಈ ಏತ್ ಗಂಟೆ? ಬಕ್ಕ ಅಲ್ಪನ ಕುಲ್ಲು. ಓಕೆ ಓಕೆ, ತಿಂಡಿ ತಿಂದು ಬಕ್ಕ ಬರ್ಪಿನತೆ. ಓಕೆ ಓಕೆ, ಅಂಚೆ ಪೂರ ಉಂಡು ಕತೆ ಪೂರ. ಓಕೆ, ಸೊ ಈ ಎತ್ತು ಗಂಟೆ ಪೋಪರು ಶಾಲೆಗೆ? 2 ಗಂಟೆಗೆ. 2 ಗಂಟೆ ಶಾಲೆ ಪೋಪ್ ನೀರು? ಓ ಶಾಲೆ ಹೋಗಿರ್ನ ನಾರಾಯಣ್ ಗುರು ಅದೇ. ಓಕೆ, ಸೊ 2 ಗಂಟೆಗೆ ಈರ್ ಬಕ್ಕ ಏರ್ ಪೋಪಿನಿ? ಏರ್ ಪೋಪಿನಿ ಶಾಲೆ? ಚಿನ್ಮಯಿ ಬಕ್ಕ ಈರು ಪೋಪಿನ? ಒಲ್ಲೇರು ಚಿನ್ಮಯಿ ಇರೇಗೋ ಪದ್ಯ ಓದ್ತೀನಿ ಗೊತ್ತಿಜಾ? ಗೊತ್ತಿಜಿ ರಾಜ್ಕುಮಾರ್. ರಾಜ್ಕುಮಾರ್ ಓದ್ ಯಾವ ರಾಜ್ಕುಮಾರ್? ರಾಜ್ಕುಮಾರ್ ಪದ್ಯ ಬರೀ. Okay, ready ready 1 2 3 start. ಒಮ್ಮೆ ಹೇಳುದೈತೆ ಬಕ್ಕ ಹೆಂಗ್ ಗೊತ್ತುಜ್ಜಿ ನೋಡಿರದ ಕೂಡ ಬನ್ನಿ ಕೂಡ. Ready 1 2 3 start. Please ಹೆಂಗ್ ಬೋಡು ಪ್ಲೀಸ್ ಬರಲಿ ಹೆಂಗ್ ಗೊತ್ತಿದೆ ಹೆಂಗ್ ಬೋಡು ಹೆಂಗ್ ಪದ್ಯ ಬೋಡು ಅನುಚಾರ ಆರು ತುಕ ಆರು ಪದ್ಯ ಅನ್ಪಡ್ತು 6 ಮಿನಿ ಪದ್ಯ ಬಂದು ಈ ಪದ್ಯ ಬಂದೋಡು. ಓಕೆ, ಈರೋ ಪದ್ಯ ಅನ್ಪರು ಈರೋ ಪದ್ಯ ಅನ್ಪರು ಯಾವೇ ಇರಿ ಗೊತ್ತಿಜ್ಜಿಂದ ಬಂದೋಡ್ಚಿ ಇವು ಇವು ಐತೆ ಕಾಂಡ ಕಾಂಡ ಅನ್ನಗಿರೋ ಒಂದು ಪದ್ಯ ಬಂಡರತ್ತೆ ಲಾಕಿ ಗುಡ್ಲೆ ಅಮ್ಮ I love you ಇದೆಲ್ಲ ಬಂಡರೆ. ಅಪ್ಪ I love you ಅತ್ತೆ ಸಾರಿ. ಓಕೆ, ಕಮಲ ಆಯ್ತು ಇರ್ನ ಪುತ್ತರ ಕಮಲ ಅತ್ತೆ. ಬಕ ಅವನಿ. ಅವನಿ ಏ ಮೇರ್ನ ಬದರ್ ಅವನಿ ಒಂದು ಶೂ ಏರ್ ಪಾಡ್ತೀನಿ ಇಂಚ ಈತು ಮಲ್ಲ. ಅಮ್ಮ. ಓ ದೇವ ಒಂದು ಎನ್ನ ಮಂಡೆಗೆ ಮೀನಿ ಬೂರ್ನೆ ಯಾನು ಕಲಾಸ ಅಂದು ಅದೇ. ಓ ದೇವ ಒಂದು ಎಂಚಿನ ಶೂ ಬಾರಿ ಶೋಕುದುಂಡೆ ಶೂ ಏತುಂದೆಕ್ ಶೂಕು ಅಮ್ಮ ಬಣ್ಣೆ ಅಂದೆ ಒಂದು ಹೇರ್ ಸ್ಟೈಲ್ ಪೂರ ಏರ್ ಮಲ್ದಿನಿ ಅಮ್ಮ ಮಲ್ದಿನಿ. ಓಕೆ ಸೊ ಈ ರೀತಿ ಇಲ್ಲಡಿ ಕಿಚನ್ ಪೂರ ಅಮ್ಮಗೆ ಹೆಲ್ಪ್ ಮಲ್ಪೋರ ಟೊಮೆಟೊ ಕಟ್ ಮಲ್ಪನೆಕ್ ನೀರುಳ್ಳಿ ಕಟ್ ಮಲ್ಪನೆ ದಾದ ಪೂರ ಹೆಲ್ಪ್ ಮಲ್ಪೋರು ದಾದ ಪೂರ ಹೆಲ್ಪ್ ಮಲ್ಪೋರು ಕಿಚನ್ಡ್ ಕಿಚನ್ಡ್ ಈರ್ ಮನೋಡಿ ಫ್ರಿಜ್ ದೊಲ್ಲ ಪೂರ ಕುಲ್ದಾರ್ಗೆ ಅಂದ ಸತ್ಯ ನೋಡಿ ಫ್ರಿಜ್ ಕುಲ್ದಾರ್ರಿ ಅದೇ ಅದೇ ಮೇರೆ ಫ್ರಿಜ್ ಕುಲ್ದಾರಿಗೆ ಅದೇ ಫ್ರಿಜ್ ಕುಲ್ದೇರಾ ಅಂದ ಅಂದ ಸತ್ಯ ಮಲ್ಲೆ ಫ್ರಿಜ್ ಕುಲ್ದು ಹೆಂಗ ಅಮ್ಮ ಬಂಡೇರು ಹೆಂಗಿತ್ತೆ ಪೂರ ಬಂಡೇರು ಅವನಿ ಫ್ರಿಜ್ ಕುಲ್ದೇನೆ ಯಾನ್ ಇಂಚ ಬಾಕಿಲ್ ಓಪನ್ ಅವನಿ ಫ್ರಿಜ್ ದೊರೆ ಎಲ್ಲ ಇರ್ ದಾದ ಟೊಮೆಟೊ ತಿನ್ನೊಂದು ಕುಲ್ದಿನ ಬಕದ ಹತ್ತೀನಿ ನೀರುಳ್ಳಿ ತಿನ್ನಿ ಬಕದ ತೆತ್ತಿ ಬಿಡೋ ತಂದಿತ್ತೀನಿ ನೀರು ದಾದ ದಾದ ಎತ್ತೀನಿ ದಾದ ಎತ್ತೇನೆ ಫ್ರಿಜ್ ಫ್ರಿಜ್ ದಾಲೇಜ್ಜಾ. Ice Okay, cream great. ಮಲ್ಪೊಂದು ಉಪ್ಪುಂಡು. ಓ ice cream chocolate ice cream ಮಲ್ಪೊಂದು ಉಪ್ಪುಂಡು. ಓ ತಿನ್ನೊಂದೇ ಪುನಾ. ಓ ಐಸ್ ಕ್ರೀಮ್ ಪೂರ ಆರ್ ಮಲ್ಪೇರ ಐಸ್ ಕ್ರೀಮ್ ಇರು ಮಲ್ಪೇರ ಮಲ್ಪೇರ. ಓಕೆ ಓಕೆ ಈರು ದುಂಬು ಓಲಿತ್ತೀನಿ ಬ್ಯಾಂಗ್ಳೂರ್ ಇತ್ತರಿಗೆ ಅಂದ. ಓಕೆ ಓಕೆ ನೀವು ಕನ್ನಡ ಮಾತಾಡ್ತೀರಾ? ಇರು ದುಬೈ ಇರ್ತಾರೆ ಚೈನೋಡು ಬೆಂಗಳೂರು ಹೋತೆ ಚೈನೋಡು ಇತ್ತೀರ ಮೇರೆ ಅಲ್ದ್ರ ಬಗ್ಗೆ ಬ್ಯಾಂಗ್ಳೂರ್ ಹೋಗ್ತಾರೆ. ಚೈನ್ ಬಂತೆ ಚೈನ್ ಬಂತಿನ ಟ್ರೈನ್ ಚೈನ್ ಅಂದು ಹೋಗ್ತೀನಿ ಬೆಂಗಳೂರು. ಇರು ವೈಟ್ ಹೋಗ್ತೀನಿ ಬೆಂಗಳೂರು ಅವಿ ವೈಟ್ ಪೋಯಿನ ವೈಟ್ ಇದು ಬೆಂಗಳೂರಿಗೆ ಟ್ರೈನ್ ಟ್ರೈನ್ ಹೋಯಿನಿ ಸಾರಿ ಟ್ರೈನ್ ಟ್ರೈನ್ ಹೋಯಿನದೆ. ಓಕೆ ಟ್ರೈನ್ ಹೋಯಿನಿ ಟ್ರೈನ್ ಹೋಯಿನಿ. ಓಕೆ ಟ್ರೈನ್ ಎಂಚನ್ ಗಮ್ಮದಂడి ಟ್ರೈನ್ ಪೋರೆ ಎಂಚ ಪೋಪುನ್ ಟ್ರೈನ್ ಪೂರ ಪೋಪುನ್ ಇರು ಇಂಚ ಪೋಪುನ್ ಅವು ಟ್ರೈನ್ ಫ್ಲೈಟ್ ಲಕ್ಕ ಪೋಪುಜಿ ಟ್ರೈನ್ ಎಂಚ ಪೋಪುನ್ ಟ್ರೈನ್ ಪೂರ ಎಂಚ ಎಂಚ ಗಮ್ಮದ ಓ ಇಂಚ ಪೋಪುನ್ ಅದೇ ಓ ಇಂಚ ಓ ಓ ಓಕೆ ಓಕೆ ಈ ರೈಟಾ ವಾವ್ ಓವಾ ವಾಟರ್ ಪಾರ್ಕ್ ಉಂಟು ಹೋಯ್ತು ಬೆಂಗಳೂರು ಲೇಟ್ ಅದೇ ಬೆಂಗಳೂರು ಲೇಟ್ ಮುಟ್ಟ ಬೋತು ಅದೇ ಅಂಚ ಅದಿತ್ತೆ ಒಂಜಿ ಟ್ರೈನ್ the sound ಪೂರ ಇಂಚೆ ಸೌಂಡ್ ಟ್ರೈನ್ the ಅದು ಸೌಂಡ್ ಇಜ್ಜ ಈಗ ಸೌಂಡ್ ಇಜ್ಜ ಸೌಂಡ್ ಎಂಚ ಎಂಕ ಕರೆಕ್ಟ್ ಗೊತ್ತಿಜ್ಜಿ ಮಾರ್ರೆ ಟ್ರೈನ್ ಸೌಂಡ್ ಉಂಡು ಎಂಚ ಸೌಂಡ್ ತೋಕೆ ಪಲ್ಲೆ ಸೌಂಡ್ ಎಂಚ ಸೌಂಡ್ ಬರ್ಪುಂಡು ಸೌಂಡ್ ಅವು ಎಂಚ ಬರ್ಪುಂಡು ಸೌಂಡ್ ಅವು ಪೋಂಡು ಉಪ್ಪುಂಡು ಟೈರ್ ಆ ಪೋ ಟೈರ್ ಪೋಂದು ಉಪ್ಪುಂಡು ಬೊಕ್ಕ ಟೈರ್ ಪುಡ ಉಂಡೆ ಇಜ್ಜದೆ ಇಜ್ಜೆ ಟೈರ್ದ ಸೌಂಡ್ ಪೂರ ಎಂಚ ಉಂಡು ಗಡ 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 ಉಂಡು ಗಡ ಗಡ ಅದೇ ಗಡ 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 ಬೊಕ್ಕ ಬಡ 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 ಆಪುಂಡೆ ಇಜ್ಜಿ ಟ್ರೈನ್ ಭಾರಿ ಸ್ಪೀಡ್ ಪೋಪುಂಡು ಅದೇ ಅದೇ. ಓಕೆ ಈರ್ ಟ್ರೈನ್ ಹಿಡ್ಕೋತಾರ ಬ್ಯಾಂಗ್ಳೂರ್ ಅಂದೆ ಎಂಚ ಬಸ್ ಟ್ರೈನ್ ಓ ಇಷ್ಟ ಆಪ್ನಿ ಬಸ್ it ಪೋರೆ ಇಷ್ಟ ಆಪ್ನ ಟ್ರೈನ್ it ಪೋರೆ ಇಷ್ಟ ಆಪ್ನ ಟ್ರೈನ್ ಟ್ರೈನ್ ದಾನೆ ಟ್ರೈನ್ ಇಡು ಮಸ್ತ್ ಇಷ್ಟ ಆಪ್ನಿ ನಿಮಗೆ ಎಂಕೆ ಟ್ರೈನ್ ಇಷ್ಟ ಆಪುಂಡು ಅಂತೆ ಟ್ರೈನ್ ಎಂಚ ದಾಲ ಆರ್ ಸೌಂಡ್ ದಾಲ ಪಂಜೇರ್ ಮಾರ ಈರ್ನ ದಾಲ ಸೌಂಡ್ ಎಂಚ ಉಂಟು ಕ ಟ್ರೈನ್ the ಚಿಕ್ಕು ಚಿಕ್ಕ ಓ ಚಿಕ್ಕು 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 ಎಂಚ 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 ಎಗನ್ ಎಗನ್ ಚಿಕ್ಕು ಚಿಕ್ಕ ಅವು ಇಂಚ ಇಂಚ ದಾಲ ಪತ್ತುವರೆಗೆ ಅದು ಊ ಪ್ರಮಾಣ ಬರೋದು ಅವು ಎಂಚ ಆ ಹಾ ಹಾ ಆ tyre the sound ಟಕ ಟಕ. ಓ tyre the sound ಟಕ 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 ಅವು ಗುಜು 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 ಓಪನ್ ಪೂಜಾ ಅವು ಇಂಚ ಮಲ್ಪಲೆ ಮಲ್ಪಲೆ ಈಗ ಅವು ಡ್ರೈವಿಂಗ್ ಅವು ಡ್ರೈವಿಂಗ್ ಏರ್ ಇರ್ತೀನಿ ಡ್ರೈವಿಂಗ್ ಪ್ರಕಾಶ್ ಇರ್ತೀನಿ ಪ್ರಕಾಶ್ ಅನ್ನ ಇರ್ತೀನಿ ಅದೇ ಐತೆ ಹಾ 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 ಇಂಚ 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 ಇರ್ತೀನಿ. Okay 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 great. ಇರ್ನ ಇಂಚ ಚಿಕ್ಕ ಚಿಕ್ಕ ಟ್ರೈನ್ ಇರ್ನ ಹೊರ ಮನ ಮದ ಸೌಂಡ್ ಇಂಚ ಇಂಚ ಟೈರ್ ಓಲೋಲ್ ಪೋಪುನ ಟೈರ್ ಓ ಹೋ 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 ಅಂಚ ಇರೆಗೋಲು ಬ್ಯಾಂಗ್ಳೂರ್ ಪೋರೆ ಇಷ್ಟ ಉಂಡು ಇರೆಗೆ ಇರು ಟ್ರೈನ್ ಇಟ್ಟು ಪೋತಾರೆ ಅಂದೆ ಒಲ್ತುಡು ಪೋತೀನಿ ಇಲ್ಲಿ ಟ್ರೈನ್ ಏರು ಸುವರ್ಣನ್ನೇ ಬರ್ತೀರ ಅದೇ ಆ ಸುವರ್ಣನ್ನೇ ಏರು ಏರು ಸುವರ್ಣನ್ನೇ ಅಂಗಡಿ ಇಡು ಅಲ್ಪ ಟ್ರೈನ್ ಅಲ್ಪ ಸುವರ್ಣನ ಅಂಗಡಿ ಅಲ್ಪ ಉಂತು ಏರು ಅದೇ. ಹ್ಮ್ ಹ್ಮ್ ಆ ಪಂಡ ಇಂಚ ನಿಖಿಲ ಸಾಕಾದಿತ್ತನ ಐಕುಂತ ಟ್ರೈನ್ ನೀರುಳ್ಳಿ ನೀರುಡು ಗೊಬ್ಬರು ಟ್ರೈನ್ ನೀರು ತಲುಪ ಉಂಟು ಕೂಡ ಭಯಂಕರ ಮಾರ. ಒಡೆ ಪೋತೀನಿ ಅಂದ ಟ್ರೈನ್ ಉಂಟು ನಿಖಿಲ್ ಗೊಬ್ಬರ ಪೋತೀನಿ ಅತ್ತೆ ಬೆಂಗಳೂರು ಬೆಂಗಳೂರು ಓಕೆ ಆವಡ್ ಸೊ ಈರ್ ಬ್ಯಾಂಗ್ಳೂರ್ ಪೋಯಿನ ಇಜ್ಜದು ಈ ಟ್ರೈನ್ the sound ಮಲ್ತೀನಿ ಇಜ್ಜಿ ಟ್ರೈನ್ ಎಂಚ ಸೌಂಡ್ ಮಲ್ತಿ ಟ್ರೈನ್ ಎಂಚ ಎಂಚ ಸೌಂಡ್ ಎಂಚ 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 ಮೆರ್ನ train sound ಟಿಕ್ಕಿ ಟಿಕ್ಕಿ ಒಂಜಿನ ಟಿಕ್ಕಿ ಟಿಕ್ಕಿ ಎದಕ್ಕೆ ತುಕ ಮಲ್ಪ್ಲೆ ಎಂಜು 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 ಚುಕು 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 ಗಿಡಿ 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 ಪೋಪಿನದೆ ಇರ್ನ ಎಂಜ ಟಿಕ್ಕಿ ಟಿಕ್ಕಿ ಮೆರ್ನ ಟಿಕ್ಕಿ ಟಿಕ್ಕಿ ಮಾರ್ರೆ ಟ್ರೈನ್ ಬಾರಿ ಮಲ್ಲೋಣ ಅಂದದೆ. ಓಕೆ ಆವಟ್. ಓಕೆ ವೀಕ್ಷಕರೇ, ಕಿಲಾಡಿ ಪುಟಾಣಿ ಒಂದು ಸಣ್ಣ ಬ್ರೇಕ್. ಬ್ರೇಕ್. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಓಕೆ, ಬ್ರೇಕ್ ಅಂತ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಅವನಿ ಒಂದು ಬೆಲ್ಟ್ ಇರ್ನಾ? ಎಣ್ಣೆ ಕೊರಡೆ ಬೆಲ್ಟ್ ಬುರ್ಜಾ ಬುರ್ಜಿ. ಓಕೆ, ಇರ್ನ ಟೀಚರ್ ದಾದೆ, ಟೀಚರ್ ಪುದರ್ ದಾದೆ? ಸ್ಮಿತಾ teacher. Smita teacher are ದಾದೆ ಕಲ್ಪವನ್ ಇರಗ್ ವಾಟರ್ ಸೇಂಜ್ ಕಲ್ಪವನ್ ಅತಿ ಸ್ಮಿತಾ ಟೀಚರ್ ಡ್ಯಾನ್ಸ್ ಕಲ್ಪವನೆ. ಓ ಡ್ಯಾನ್ಸ್ ಕಲ್ಪದಿರಿ ಇರಗ್ ಪದ್ಯ ಪದ್ಯದ ಅಂತಿನ ಡ್ಯಾನ್ಸ್ ಅದೇ. ಓ ಪದ್ಯ, ಓ ಪದ್ಯ ಡ್ಯಾನ್ಸ್ ಮಾಡಿದ್ರಿ? ಪದ್ಯ ಕಲ್ಪವೆ. ಪದ್ಯ ಕಲ್ಪವೇರ? ಹೂ ಕಲ್ಪದಿರಿ ಇರಗ್ ಗೋಲು ಕಲ್ಪದೆ. ಅಂದೆ ಹೂ ಅಂದೆ ಉಂಟು ಹೂ ಪದ್ಯ ಕಲ್ಪದಿರಿ. ಅವನಿಡ ಅವನಿಡವನಡ ಈರ್ದೇ ಪನ್ಪುಜಾರ ಬೊರ್ಚಿ ಈರ್ ಪನ್ಪುಜಾರ ಇರೆ ನಾಚಿಗೆ. ಆಯ್ ಸುಳ್ಳು ಪನ್ಪಿನ. ಏರ್ ಸುಳ್ಳು ಪನ್ಪಿ? ಆಯ್ ಆರೆ ಪೂರ ಗೊತ್ತು ನಂದತೆ, ಪದ್ಯ ಪೂರ ಬರ್ಪುನ ಅಂದತೆ. ಅಂದ ಆಯ್ ಸುಳ್ಳು ಪನ್ಪಿ. ಇರ್ನ ಇರ್ನ ಕ್ಲಾಸ್ ಟೀಚರ್ನ ಪುದರ್ದದೆ? ಮಧು ಮ್ಯಾಮ್. ಏರ್ ಮದಿಮೆ ಮದಿಮೆ ಮಧು ಮ್ಯಾಮ್. ಹಾ ಮಧು ಮ್ಯಾಮ್, ಮಾ ಮಧು ಮ್ಯಾಮ್. ಓಕೆ, ಯಾರು ದಾದೆ ಕಲ್ಪವ್ರಿ ಇರೆಗೆ? ಆರ್ಲ ಡ್ಯಾನ್ಸ್. ಪೂರಾ ನಿಕಲ್ನ dance? Singing. Singing ಅದೇ. ಹೂ ಸಿಂಗ್, ಹೂ ಸಾಂಗ್ ಸಿಂಗ್ ಮಲ್ದೇರು? ಪೂರ. ಪೂರ ಅದೇ. ಐಟ್ ಓಂಡಲ್ ಒಂಜಿ ಇರೆ ಪಂತೀರಾ, ಕಲ್ಪದೇರಾ? ಹೂ ಕಲ್ಪತಿ ನಿಮಗೆ? ಹೂ ಪದ್ಯ, ಹೂ ಪದ್ಯ ಕಲ್ಪತಿ? ಆರ ಡ್ಯಾನ್ಸ್ ಹೂ ಕಲ್ಪತ್ತೀರ? ಡ್ಯಾನ್ಸ್ ಡ್ಯಾನ್ಸ್ ಕಲ್ಪೋಜಾರಾ? ಹೂ ಡ್ಯಾನ್ಸ್ ಕಲ್ಪತ್ತೀರ? ಹೂ ಸಾಂಗ್ ಡ್ಯಾನ್ಸ್ ಕಲ್ಪತೀನಿ? ಅದೇ ಓಂಡಲ್ ಮೊಕಲ್ ಓಂಡಲ್ ಪೂರ ಜಾಸ್ತಿ ಅದೇ. ಆ ಪದ್ಯದ ಪುದರ್ ಓ ಅಂಡಲ ಅದೇ ಅಂಚ. ಓಕೆ, ಇರ್ ನೋಡಿ ಏರ್ ಬೈದಿರಿ? ಒಂದೇರು ಒಂದೇರು ಗುರ್ತುಂಟು. ಒಂದು ಸುಮಿತನ್ನೆ, ಅವು ಸುರೇಶನ್ನೆ, ಅವು ಪ್ರಕಾಶನ್ನೆ ಅದೇ. ಓ ಹೂ ಸುಮಿತನ್ನೆ, ಒಂದು ಸುಮಿತನ್ನೆ, ಅವು ಪೆಡ್ತಿನ್ನೆ, ಅವು ಪಚ್ಚತನ್ನೆ ಪಚ್ಚತನ್ನೆ. ಓಕೆ, ಒಂದು ಅವು ಚಿರಯಣ್ಣನ, ಒಂದು ಪಚ್ಚತನ್ನೆ, ಒಂದು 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 ಶಂಕರನ್ನೇ, ಅವು ಶಂಕರನ್ನೇ ಮೇರ ಕನ್ನಡಕ ಮಾಡಿನ. ಕನ್ನಡಕ ಮಾಡ್ತಿನ ಶಂಕರನ್ನೇ. ಅಚ್ಚ ಶಂಕರನ್ನೇ ಇರುಂದೆಟ್ಟಿ. ಶಂಕರ ಚಿರಯಣ್ಣ. ಶಂಕರನ್ನೇ ಚಿರಯಣ್ಣನ ಇಂಜಿ ಶಂಕರನ್ನೇ ಚಿರಯಣ್ಣೆ. ಅವಿಯರ್ ಬನ್ಲೆ ಕರೆಕ್ಟ್ ಬನ್ಲೆ ಯಾರು ಬನ್ಲೆ ಅವಿಯರ್? ಒಂದು ಏರ್ ಪರಂಚಿದ್ದೀನಿ ಏರ್ ಒಂದು ಪಚ್ಚೆ ತನ್ನೆ ಅದೇ ಒಂದು ಪಚ್ಚೆ ತನ್ನೆ. ಅವಿಯರ್ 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 ಮಿಡಲ್ ದಾರಿ ಏರ್ ಚಿರಯಣ್ಣ ಪ್ರಕಾಶನ್ನೇ ಬಕ ಶಂಕರನ್ನೇ ಅದಾ ಕರೆಕ್ಟ್ ಅದೇ. ಓಕೆ, ಇರ್ನ ಪುದರ್ ಮಹಾಲಕ್ಷ್ಮಿ ಅದೇ. ಮಹಾಲಕ್ಷ್ಮಿ ಅವನಿಯಾ? ಓಕೆ, ಹಿಂಗ್ ಟೋಟಲ್ ಪುದರ್ ನೆನಪು. ಓಕೆ, ಅಮ್ಮನ ಪುದರ್ ದಾದೆ? ಅರ್ನ ಆರ್ನ ಪುದರ್ ದಾದೆ? ಲಕ್ಷ್ಮಿ ಆಂಟಿ. ಆರ್ನ ಪುದರ್? ಆತ್ರ aunty, Gayatri aunty. Okay okay, ಮೆರ್ನ ಮೆರ್ನ ಪುದರ್? ಸುಷ್ಮಾ aunty. Sushma ಅಮ್ಮನ ಇರ್ನ? ಓಕೆ, ಈರ್ ಬನ್ಲಿ ಈರ್ ಬನ್ಲಿ ಈರ್ದ ಮಿತ್ತುಪಿನಿ ಏರ್ಲೇರಿ ಈತೆ ಬನ್ಲಿ ಅವೇರ್ ಅವೇರ್. ಗೊಂಗೊಲ್ಲೆರ ಗೊಂಗೊಲ್ಲೆರ. ಸಾಸಿವೆ ಆಂಟಿ ಬೊಕ್ಕ ಒಂದು ಕೊತ್ತಂಬರಿ ಆಂಟಿಯಾ? ಗಾಯತ್ರಿ aunty. Gayatri aunty. Gayatri aunty ಒಂದು aunty. Sushma aunty. Okay. Lakshmi. ಏರ್ ಲಕ್ಷ್ಮಿ aunty? ಆರು ಲಕ್ಷ್ಮಿ ಆಂಟಿ ಅದ. White colour white colour ದರ ರಶ್ಮಿ ಆಂಟಿ. ನಮ್ಮ ವೈಟ್ ಕಲರ್ ಬಾರ್ದೆ. ಆರ್ರ ಬುದರ್ದದ್ದಿ ಲಕ್ಷ್ಮಿ ಆಂಟಿ. ಬಕ್ಕ Gayatri aunty. Gayatri aunty. Gayatri aunty. Gayatri aunty. ಇರ್ ಲೆಪ್ಪನ್ ಗಾಯತ್ರಿ ಆಂಟಿ ಇಲ್ಲಾಡು. ಬಕ್ಕ ಗಾಯತ್ರಿ ಅಕ್ಕ. ಗಾಯತ್ರಿ ಅಕ್ಕ. ಗಾಯತ್ರಿ ಅಕ್ಕ ಲೆಪ್ಪುನಿ ಇರು. ಏವಾ ಇರೇಂಜ ಲೆಪ್ಪೋರಿ ಅಮ್ಮನೆ. ಅಮ್ಮನೆ ಎಂಚ ಲೆಪ್ಪೋರಿ ಇಲ್ಲಾಡು. ಸುಷ್ಮಾ ಓ ದೇವ ಸುಷ್ಮಾ ಲೆಪ್ಪುನ ಮಾತ್ರ. ಅಮ್ಮನ ಲೆಪ್ಪು ಜರಿ ಇದೆ. ಎಂಚ ಎಂಚ ಲೆಪ್ಪೋರಿ ಇಲ್ಲ. ಅಮ್ಮ ಲೆಪ್ಪು. ಅಮ್ಮ ಲೆಪ್ಪುನೆ. ಇರೇಂಜ ಲೆಪ್ಪೋರಿ. ಅಮ್ಮ ಲೆಪ್ಪು. ಅಮ್ಮ ಇರು ಬಡ ಅನ್ನಕ್ಕೆ ಎಂಚ ಲೆಪ್ಪು. ಏ ಸುಷ್ಮಾ ಅಂಚ ಲೆಪ್ಪೋರ? ಅಮ್ಮ ಲೆಪ್ಪೋರ? ಅಮ್ಮ ಹೆಂಗ್ ಬಡ ಅಪ್ಪುಂಡು ಇರು ವನಸೆ ಮಲ್ಪುಜಾರ ಹೆಂಗ್ ಗೊತ್ತು. ಇರು ವನಸೇ ಮಲ್ಪುಜಾರಿಗೆ ಅಮ್ಮ ವನ್ಪಿನಿ ಕರೆಕ್ಟ್ ವನ್ಪಿನ. ಈ ರೇತ್ ಮಲ್ಪೋರು ವನಸೆ ಚೂರು ಐತೆ ಚೂರು. ಖಾಲಿ ಆಗ್ಬೇಕ ಲೆಪ್ಪೋರ ಅದೇ ಅಮ್ಮಡ ಪನ್ಪರ ಖಾಲಿ ಅಂಡು ಕುಡ ಪಾಡ್ಲಿ ಅಂತ. ಈ ಪಕ್ಕಡೆ ಈ ಪಕ್ಕಡೆ ಈರು ವನಸ್ ಮಲ್ಪುನಿ ಗೊತ್ತು. ಯಾವ ಬನ್ಪರ್ ಇದು ಆರು ಮಸ್ತ್ ಬಣ್ಣ ಅಂದತಿ. ಇನಿ ಇನಿ ರೈಸ್ ದಾದಿತ್ತು ವನಸಿಗೆ ಕಜಿಪ್ ದಾದಿ ಪಲಾವ್. ಓ ಕಾಂಡತೀನಿ ಮಧ್ಯಾಹ್ನಗೆ ಎಡೆಗೆ ಅಡ್ಜಸ್ಟ್ ಮಾಡ್ತೀನಿ ಅದೇ. ಇರು ಇನ್ನಿ ದಾದಿ ಇರಿ ಮಧ್ಯಾಹ್ನ ಈರ್ಲ ವನಸ್ ಮಲ್ಪುಜಾರವ. ಈರ್ಲ ವನಸ್ ಮಲ್ಪುನಿ ಅಮ್ಮ ಅಮ್ಮ ಆ ಕಡೆ ಬತ್ತಿ ಕೂಡಲೇ ಬಂದಿರ ಅಲ್ಲಿ ವನಸ್ ಮಲ್ಪುಜಾರ ಆಯ್ತ ಬಗ್ಗೆ ಕೇಳಿ ಈಜ ಮಲ್ಪರ. ಓಕೆ ಫುಲ್ ಖಾಲಿ ಮಲ್ತು ಬಾಜಿನ ದೆಕ್ಕು ನೀರು ಅದೇ. ಓಕೆ ಸೊ ಇತ್ತ ಓ ದೇವೋ ಇರದ ಅಮ್ಮಗ ಹೆಲ್ಪ್ ಮಲ್ಪರಿ. ಎಂಚಿನ ಪರ ಹೆಲ್ಪ್ ಮಲ್ಪರಿ ಇರು? ಕ್ಯಾರೆಟ್ ಪೂರ ಒಂದು ಕಟ್ ಪೂರ ಮಲ್ಪುಜಾರ ಕ್ಯಾರೆಟ್? ಓ ಚಾಕು ಕರೆಕ್ಟ್ ಕರೆಕ್ಟ್ ಬಿಸಾಯ್ತಿ ಚಾಕು ಬಾರಿ ಕರೆಕ್ಟ್. ಈರ್ ಕತ್ತಿಡತಿ ಇರು ಭಯಂಕರ ಮಾರಿ ಇರು ಕತ್ತಿಡ್ಬೋರು ಮೇರು ಚೂರು ಚಾಕು ಡಾಂಡಲ್ ಬಂದಿರಿ ಇರ್ನ ಕತ್ತಿ ಇರ್ ತಾರೆ ದರ್ಪುನ ಅಂದದೆ ಕತ್ತಿಡು ಬಗ್ಗ ತರಕಾರಿ ಕಟ್ ಮಾಡ್ಪುನ ಇರ್ನ ಕತ್ತಿಡು. ಕೆಲವು ತರಕಾರಿ ಬೋಡಪ್ಪ ಕರೆಕ್ಟ್ ಕರೆಕ್ಟ್. ಬಕ್ಕ ಮೀನ್ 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 ತಿನ್ಪಾರೆ? ಓಕೆ ಮೀನ್ ಪುರಿ ಏರ್ ಮಲ್ಪುನು ಏರ್ ಮಲ್ಪುಜಾರ ಮೀನು ನರಕ ಅದೇ ಅದೇ correct correct correct. ಈರ್ ಮೀನ್ ಮಲ್ಪೋರ ಅಂದದೆ. ಇರೇ ಪುಚ್ಚೆ ಬಂಡ ಬರ ಇಷ್ಟನಾ? ಪುಚ್ಚೆ ನಾಯಿ ಮಂಗಿ ಮಂಕಿ ಇಷ್ಟ ಇಜ್ಜ? ಅದೇ ಇದೆ ಮೇರೆಗೆ ಹೂ ಇತ್ತ ಪ್ರಾಣಿ ಇಷ್ಟ ಇರಿಗೆ? ಹೂ ಹೂ ಪ್ರಾಣಿ ಇಷ್ಟ? ಹೂ ಆನಿಮಲ್ ಇಷ್ಟ ಇರಿಗೆ? ಹೀರೋ ಪನ್ಪರ್ ಇರಗು ಹೂ ಪ್ರಾಣಿ ಇಷ್ಟ? ಓ ಯಾವ ಪ್ರಾಣಿ ನಂಗೆ ನಾಯಿ ಲಾಪ್ ಪುಜ್ಜೆ ಲಾಪ್ ಆನೆ ಲಾಪ್ ಆನೆ ಮಸ್ತ್ ಇಷ್ಟ ನನ್ನ ತಿರುಗು. ಅದೇ ಓಕೆ ಎಂಚ ಅಲ್ಪಲ ಆನೆ ಎಂಚ ಕಲ್ಪುನು ಅವೇ ನೋರು ಒಂದು ಇಂಜ ಒಂದು ಪೈಪ್ ಲೈನ್ ಮಿತ್ ಇಂಜ ಅಂಚ ಅಲ್ಪಲ ಅದೇ ಅವು ಒಂದು ಅವು ಒಂದು ಇಂಜ ಐಟ್ ದಾತ್ರ ಒಂಜಿ ಉಂಟು ಪೈಪ್ ತಲಕ ಅವು ಇಂಜಿನವು ಸೊಂಡೆಲ್ ಸೊಂಡಿಲ್ ಸೊಂಡಿಲ್ ಅದು ಅಂಚ ಅಂಚ ಆನೆ ಆನೆ ಪೈಪ್ ಅತ್ತವು ಪೈಪ್ ಪೈಪ್ ಅತ್ತದೆ. ಸಾರಿ ಸಾರಿ ಆನೆ ಬಾರಿ ಆನೆ ಬಾರಿ ಇಷ್ಟ. ಬೊಕ್ಕ ಪುಚ್ಚೆ ಪುಚ್ಚೆ ದಾದ ಎಂಚ ಕಲ್ಪುನು ಪುಚ್ಚೆ ಮ್ಯಾವ್ ಉಂದಾ? ನಾಯಿ ಎಂಚ ಅಲ್ಪುನಿ? ಬೌ. ಓಕೆ ಬೊಕ್ಕ ಪಿಕಾಕ್ ಕೋ ಕೋರಿ ಕೋರಿ ಎಂಚ ಅಲ್ಪುನಿ? ಕೊಟ್ಟು ಕೊಟ್ಟು ಅದೇ ಟ್ರೈನ್ ಲಕ ಸೌಂಡ್ ಮಲ್ಪುಂಡು ಅಂಚ ಅಂಚೆ. ಬೊಕ್ಕ ಬೇತೆ ಬೇತೆ ಉಂಡು ಪ್ರಾಣಿ. ಎಲಿಫೆಂಟ್ ಎಂಚ ಅಲ್ಪುಂಡು? Soundless ಇರ್ನಾ? Soundless generator ಲೆಕ್ಕ ಅದೇ. ಒಂದು ಹಂಗೆ ಅದೇ ಕರೆಕ್ಟ್. ಒಂದು ಇತ್ತೆ ಇಂಚ ಕರೆಕ್ಟ್. ಕಕ್ಕೆ ಕಕ್ಕೆ ಇಂಚ ಕಾ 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 ಬಕ್ಕ ಬಚ್ಚಿನ ಅದೇ. ಓಕೆ ಕೋರಿ ಇಲ್ಲಡುಂಡೆ ಕೋರಿ ಕೋರಿ ತಿನ್ಪುಜರಿ ಇದೆ ಏಜ್. ಓಕೆ ಪುಚ್ಚೆ ಎಂಚ ಅನ್ಪುಂಡಿ? ಪುಚ್ಚೆ ಎಂಚ ಕಲ್ಕೊಂಡು? ಪೆತ್ತೆ ಪೆತ್ತೆ ಎಂಚ ಕೌ ಅಮ್ಮ ಅಂದು ಕಲ್ಕೊಂಡು ಇರ್ನ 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 ಪೆತ್ತೆ ಎಂಚ ಉಂಟು ಕಾ? ಏ please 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 ಪೆತ್ತೆ ಎಂಚ ಕಲ್ಕೊಂಡು ಅಂದು ಹೆಂಗ್ ಗೊತ್ತೋಡು ಪೆತ್ತೆ ಎಂಚ ಕಲ್ಕುನು? ಅಮ್ಮ ಅಂದತೆ ಮೆರ್ನ ಪೆತ್ತದುಕ ಇರ್ನ ಪೆತ್ತೆ ಎಂಚ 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 ಗೊತ್ತುಜಾ? ಅತಿ ಓಯ್ ಇರ್ನ ಇಲ್ಲಡಿ ಇರ್ ಪಾಪ ಅಮ್ಮ ಪಾಪನಾ? ಅಮ್ಮ ಜೋರಾ? ಅಮ್ಮ ಜೋರದೆ ದ್ಯಾಗೆ ಜೋರು ದಾದ ವಿಷಯ ಜೋರು ಅವನೇ ಈ ರೆಂಡ ಬಲ್ಲ ಈ ದಾಲ ಪೂಡಿ ಅಡ್ಚಿ ಎಂಚ ಎಂಚ ಫ್ರೆಂಡ್ ಪೂರ ಜೋರ ಪಾಪ ಅಂದ್ಕೆ ನೋಡ ಅಮ್ಮ ಪಾಪ ಪಪ್ಪ ಪಾಪ ಕೆಣ್ಣು ಬಡ್ಚಿ ಅದೇ. ಓಕೆ ಅವು ಎರಡಕ್ಕೆ ಅಮ್ಮ ಅಮ್ಮದಾಗಿ ಜೋರು ಇರ್ನ ಪೂರ ಒಂದೇ ಅದೇ. ಓಕೆ ಅತಿ ಅಮ್ಮದಾಗಿ ಜೋರು ಬನ್ಲಿ ಇಂಕ ಕನೆಕ್ಟ್ ಈರು ಒನಸ್ ಮಲ್ಪುಜರ ಈಗ ಸಮ ನಿರ್ಪೇರ ಅಂದದಿರಿಗೆ ಅದೇ ಅದ ಅಂದ ಅತ್ತ. ಓಕೆ ಅರಡೆ ಅರಡೆಗೆ ಏನಗೈತೆ ಇರ್ನ ಇಲ್ಲ ಇರಿ ಜೋರು ಅಣ್ಣಿ. ಓ ದೇವ ಅಣ್ಣಿ ಈರ್ ಜೋರಿ ಶಂಕರ ಅಣ್ಣಿ ಅದೇ ಚಿರೈ ಅಣ್ಣಿ. ಓಕೆ ಅರ್ಧ ಜೋರು ಅದ ಅರ್ಧ ಜೋರು ದಾಯ ಜೋರು ದ್ಯಾಗ ಹಾಕುನು ದ್ಯಾಗ ಹಾಕುನು ದ್ಯಾಗ ಹಾಕುನು ಕೇಂದ್ರ ಹಾ ಅಬ್ಬಿ ಯಾಂಗ್ ಗುಟ್ಟಿವೆ ಬಕ್ಕ ಆ ಕುಟ್ಟಂದ ಗುಲ್ಬೇರೆ ಇರೆಗೆ ಅಂಚ ಅಂಚ ಈರ್ ಗುಟ್ಟ ಈರ್ ದಾಯ ಕುಟ್ಟುನು ಅನ್ನ ಕುಟ್ಟು ದೈಗೆ ಅನ್ನ ಕುಟ್ಟು ಒಂದೊಂದು ಉಲ್ಟಾ ಮಾರೆ ಇತ್ತೆ ಅಣ್ಣದಾಯ ಕುಟ್ಟು ನೀರಿಗೆ ಅಯ್ಯೋ ಅವೇ ಬನ್ಯಾನೆ ಇದು ವಿಷಯ ಬಂದಾಗ ಇರೆಗೆ ಹಾಕುನು ನಾಂಡಲ್ಲ ಕೊಂಚ ರೀಸನ್ ಬಿಡದೆ ದ್ಯಾಗ ಹಾಕಿರ ಅವೇ ಕುಟ್ಟುನೇ ಕುಟ್ಟು ದ್ಯಾ ಕುಟ್ಟು ನೀರಿಗೆ ಬೊಕ್ಕಡೆ ಕುಟ್ಟುನೇ ಅದು ಬೊಕ್ಕಡೆ ದಿನ ಕುಟ್ಟು ಅದೇ. ಇದು ಅಪ್ಪಗ ಅಮ್ಮದ ಅನ್ಪೇರು ಅಮ್ಮ ನಿಗಲು ಕುಟ್ಟುವೇರಾ? ಅಮ್ಮ ಜೋರ ಅಂದ ಅಂತೆ ಬಕೆಟ್ ಜೋರು ಪಪ್ಪ. ಹಾ ಅವೇ ಪಪ್ಪ ಜೋರು ನಿಜ ಪಪ್ಪ ಜೋರು ಅದೇ. ಓ ಬೆಲ್ಟೆಡ್ ಕೊಟ್ಟಿರಿ ಹೇಗೆ ಬೆಲ್ಟೆಡ್ ಕೊಟ್ಟು ನೀರಿಗೆ ಲಡಾಯಿ ಮಲ್ತಿನ ಅದೇ ನಿಗುಲ್ ಬಾರಿ ಲಡಾಯಿ ಮಲ್ಪರ ಅದೇ ಅಂಜ ಪಾಪ ಲಡಾಯಿ ಮಲ್ತಿನ ಪಾಪ ಓ ಅಂಜ ಅಂಜ ಇತ್ತೆ ಈರ್ ಲಡಾಯಿ ಮಲ್ತಿನ ಪಪ್ಪ ಮೋಕೆ ಮಲ್ಪೇರು ಪಾಪ ಮಲ್ಪ ಪಾಪ ಮಲ್ಪನೆ ಅರ್ಥ ಆಯ್ತು. Okay open so ಇರ್ನ ಇಲ್ಲಡಿಯರ್ ಜೋರು ಪಪ್ಪ ಮಕ್ಕ ಪಪ್ಪ ಪಕ್ಕ ಅಮ್ಮ ಅಂದ ಆಂಡ ಲೈಟ್ ಒಂಜಿ ಏರ ಜೋರು ಉಲ್ಲೇರು ಏರು ಸುಮಿತಣ್ಣೆ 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 ದಾಯ ಜೋರು ಅರೆಗಾರನ ಅಣ್ಣೆ ಜೋರು ಕೊಟ್ಟು ನಿಗಲ ಎಂಬುದು ಕುಟ್ಟುವೆ ಮಾರೆ ದೇಗ ಕುಟ್ಟುನು ದೇಗ ಕುಟ್ಟು ವಿಷಯದಲ್ಲಿ ದೇಗ ದೇಗ ಬಲ್ತೀನಿ ದೇಗ ಬಲ್ತೀನಿ ಅನ್ನೆ ಅಂದೆ ನಿಗಳು ಕಳ್ಳ ಪೊಲೀಸ್ ಗೊಬ್ಬಂತಾರ ನಿಗಳು ಕಾರು ತೊಂಕೇರಿ ಇದ್ದದೆ ಅಂಜ ಅತ್ತಿ ಇದು ಮೇರು ಇದು ಈರ್ ಪನ್ಪಿನಿ ಇದು ಎರ ಎಕ್ಕಡೆ ಪಂಡ್ರದೆ ಅಮ್ಮ ಜೋರುಂದು ಅವು ಇತ್ತ ಪನುಡಿರು ಅಮ್ಮದೇ ಜೋರು ಒನಸ್ ಮನ್ಪ ದೇಗ ದೇಗ ಜೋರು ದೇಗ ಹೂ ವಿಷಯ ಈರ್ ಒನಸ್ ಮನ್ಪುಜಾರ ಓಹೋ ಇದು ಒನಸ್ ಮನ್ಪುಜಾರ ಐಕಿತ್ತೆ ಯಾರು ಕುಟ್ಟುನತಿ ಬೊಕ ಬೇತೆಕ್ ದಾಯ ಕುಟ್ಟುವಿರು ಓದು ಜರು ಓದು ಜರಿ ಓದು ಓದು ಜರ್ಗಿರಿ. ಎಕ್ಸಾಮ್ ಇಜ್ಜಿ ಅಂಗೋ. ಹಾ, ಓದು ಎಕ್ಸಾಮ್ ಬರ್ತೀನಿ. ಓದ್ರಿಜ್ಜಾ? ಇಜ್ಜಿ. ಇಜ್ಜಿ. ಎಕ್ಸಾಮ್ ಇಜ್ಜಿ. ಹಾ, ಎಕ್ಸಾಮ್ ಇಜ್ಜಿ. ಓಕೆ ಓಕೆ, ಈರ್ ಓದು ಜರಿಗೆ ಮಾರ್ರೆ. ಪಾಪ ಮಂಡೇರಿ. ಅಂದಿ ನಾರಾಯಣ ಗುರು ಪೋಂಡ ಇರು ಓದರಗಿಜ್ಜ? ಅಮ್ಮ ಓದು ಬರ್ಬಿನ. ಅಮ್ಮ ಬಿಸಿ ಇಲ್ಲ. ಅಮ್ಮಗೆ A B C D ಗೊತ್ತಿದ್ದು ಹೋಯ್ತಿ. ಸೇಟಿಡು ಬರೀತೀನಿ ಕಟ್ಟಿಡೆ. ಆರು A B C D ಬರೀದು ಆರು ಇರೇ ಕೊರ್ಪಿನಿ. ಈರ್ದಾದ ಕಲ್ಪೂರ ಅಪ್ಪಗ A B C D ಪನ್ಪರ? ಎಂಕ್ A B C D ಪನ್ಪರ? A to Z. Ready, 1 2 3 start. A B C D ಬಲ್ಲೆ ಎಂಕ್ ತೂಡುದು A B C D ಏತ್ ಒಂದು. Ready, 1 2 3 start. ಈರ್ ಎಂಕ್ ಪನುಡು A B C D. Ready? ಉಂತು ನಿಂತು ಪನ್ಪ ಸ್ಟಾರ್ಟ್ ಪನ್ಪ ಅಪ್ಪಗೆ ಸ್ಟಾರ್ಟ್ ಪನ್ಪ. ರೆಡಿ, 1 2 3 ಸ್ಟಾರ್ಟ್. ಹಾ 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 ಡಬ್ಲ್ಯೂ ಬಾರ್ದು ಬೊಡಿಯಾರಡೆ ಗುಂಡಿಗೆ ಅಂಜಿ ಪಾಟ್ ಹಚ್ಚಿಂದು. ಏರ್ ಕಲ್ಪದ್ದು, ಏರ್ ಕಲ್ಪದ್ದು ನೀರಿಗೆ? ಏರ್ ಕಲ್ಪದ್ದು? ಸ್ಕೂಲ್ ಕಲ್ಪಾಯಿನಿ ಅಂದೆ ಕಲ್ಪ ఉన్నది. ಈರ್ ಪನ್ಲೆ A B C D. A B C D ಪನ್ಲೆ. Ready, 1 2 3 start. ಪನ್ಪುಜಾರಿ ಇದು A B C D ಗೊತ್ತಿಜೆ? Ready, 1 2 3 start. A B C D ಪನ್ಲೆ. ಅಂದಿ ಆರು ಬಂಡಿರು ಈರ್ ಪನ್ಲೆ A B C ಅದೇ. Ready, 1 2 3 start. A B C D ಪನ್ಲೆ. ಇಂಚ ಬಣ್ಣಾಡ. Ready, 1 2 3 start. ತೂಕ ಒಂಜಿ ಯಾನ್ ಅರಡಗೇನು A B C D ಅಲ್ತ್ರ ಬಗ್ಗೆ ಇರ್ಬ ನೋಡು. ಅವ ಅವ ಪ್ಲೀಸ್ ಹೆಂಗ್ ಹೆಂಗ್ A B C D ಹೆಂಗ್ ಬೋರ್ಡ್ ಹೆಂಗ್ ಗೊತ್ತಿತ್ತು ಇರ್ಬಂದು A B C D. Ready, 1 ready, 1 2 3 start. ಗಟ್ಟಿ ಗಟ್ಟಿ ಗಟ್ಟಿ. H I J K L M N O P Q R S T U V W X Y and Z. ಎನ್ ಅಡಿಗೆ ಆಗಿ ಗೊತ್ತಿ ನಿಂಗೆ ಗೊತ್ತಾಗಿ ಹೆಂಗ್ ಕಲ್ಪ and Z O and Z ದೇವರೇ ಈರ್ ಬಲ್ಲೆ Y Z. Y Z Y Z sorry Y Z. ಆರಿತ ಪನ್ಪೇರಾ ಅರಡೆ ಕೇಳಿ ಅವನ ಕೇಳಿ ಪನ್ಪರ ಕೇಳಿ. ಪನ್ಲಾವನಿ ಪನ್ಲಾವನಿ ಪನ್ಲಾ ಪೊಕ್ಕಡೆ. ಹಾ ಪೊಕ್ಕಡೆ ಪನ್ನೊಚ್ಚಿ. ಆ ಓ ಪೊಕ್ಕಡೆ ಪನ್ನೊಚ್ಚಿ ಪೊಕ್ಕಡೆ ಪನ್ನೊಚ್ಚಿ ಸತ್ಯ ಪನ್ನೋಡು. ರೆಡಿ, 1 2 3 ಸ್ಟಾರ್ಟ್. ಪನ್ನುಜಿ ಅಲ್ಲೇ ಈ ರಂಜಾರ A B C D. 1 2 3 ಬನ್ನಿ, 1 2 3 ಬನ್ನಿ, 1 to 10 ಬನ್ನಿ. ಬೊಕೋ ಬನ್ ಬರೀ ಪದ್ಯ ಬನ್ ಬರೀ. ಓಲ ಪನ್ಪುಜಿ ಓಲ ಪನ್ಪುಜಿ. Story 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 ಇತ್ತಿನದೆ story. Grapes the fox, fox and grape ಇಜಾ ಅವನಿಗೆ ಇದ್ದಾನೆ. ಓ ಅವೇ ಗ್ರೇಪ್ಸ್ ತಿಂಪಿನೇ ಇದು ಒಂದು fox the story ಇತ್ತಿನದೆ. ಇದನ್ನ ಕ್ರೋ ಕ್ರೋ the story ಇತ್ತಂತಲೇ. Thirsty crow ಇರೆ ಗೊತ್ತುನ ಇರೆ ಗೊತ್ತುನ thirsty crow thirsty crow. Okay, ಬಾಜಂಪುರ ದೆಕ್ಕು ನೀರು ಅಮ್ಮ ದೆಕ್ಕುನಾ ಇರ್ ದೆಕ್ಕು ಜರಾ ಅಂದ ಇರ್ಲ ಅಮ್ಮ ಒಟ್ಟು ದೆಕ್ಕುನು. ಓಕೆ ಆವಾಡು ಒಂಜಿ ಕಿಂಜ ಬ್ರೇಕ್ ಗೆತ್ತಂಗ ಅವಂದ ಅದ್ರ ಬಗ್ಗೆ ಕೂಡ ಬಾಜನ್ ದೆಕ್ಕಗ ಅವಂದ. ಓಕೆ, ಸೊ ವೀಕ್ಷಕರೇ ಒಂದು ಸಣ್ಣ ಬ್ರೇಕ್ ಬ್ರೇಕ್ ನಂತರ ಮತ್ತೆ ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ಕಾರ್ಯಕ್ರಮ ಮುಂದುವರಿಯುತ್ತೆ. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. Okay, break ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು sponsored by Nandini. Okay, Shreya, Shreya ಅದು ಇರ ಬುದರದೆ ಮಹಾನ್ಯ ಅತೆ ಬೇರೆ ಬುದಾರೆ. Correct correct, Mahanya. Okay, Mahanya ಇರುತ್ತೆ. ಹೂ ಸ್ಟೋರಿ ಬಂದ್ಪಾರು ಹೆಂಗಿತ್ತೆ? ಒಂದು ಒಂದು story please please please. ನೀವು ಕನ್ನಡದಲ್ಲಿ ಈಗ ಒಂದು ಸ್ಟೋರಿ ಹೇಳಬೇಕು. ಓಕೆ, ಒಂದು ಸ್ಟೋರಿ ನನಗೆ. ಯಾವ ಸ್ಟೋರಿ? ಅದು ಯಾವುದು? ಮಂಕಿ ಮತ್ತೆ ಎಂಥದ್ದು? ಮಂಕಿ ಮತ್ತೆ ಅಂಕಲ್. ಮಂಕಿ ಮತ್ತೆ ಅಂಕಲ್. ಈಗ ನಂಗೆ ಅದೊಂದು ಹೇಳಿ, ಅದು ಸ್ಟೋರಿ ಹೇಳಿ ನನಗೆ. ಯಾವುದು ಹೇಳಿ please please. Monkey ಒಂದು ಒಂದ್ಸತಿ ಮಂಕಿ ಬಂತು, ಮತ್ತೊಂದು ಎಂತ ಖರ್ಚು ಎಂಥದ್ದು ಯಾವುದು? ಹಾ, ಮಂಕಿ. ಹ್ಮ್ ಅಲ್ಲ ನಂಗೆ ನಂಗೆ ಅಲ್ಲ ನಂಗೆ ಅಲ್ಲ, ಎಲ್ರಿಗೂ ಕೇಳಬೇಕು. ಟೋಪಿ ಟೋಪಿ ನಡ್ಕೊಂಡ್ ಬರ್ತಿದ್ದ, ಸಾಕಾಯ್ತಂತೆ. ಮತ್ತೆ ಟ್ರೀ ಮೇಲೆ ಒಂದು ಮಲ್ಕೊಂಡ. ಯಾವ ಮೇಲೆ? ಅಲ್ಲಿ ಟ್ರೀ ಮೇಲೆಲ್ಲ ಮಂಕಿಗಳಿದೆ, ಅದೆಲ್ಲ ಎತ್ಕೊಂಡು ಟೋಪಿಗಳೆಲ್ಲ ಹಾಕೊಂಡಿದೆ ತಲೆಗೆ. ಅವನು ಮಾಮ ಕಲ್ಲೆಸಿದ್ರೆ ನಾನು ಕೊಡುದಿಲ್ಲ ಅಂತ ಅಂತಾರೆ. ಯಾರು? ಮಂಕಿ. ಅದು ಆವಾಗ ಅವನಿಗೆ ಟ್ರೀ ಮೇಲೆ ಇರೋರೆಲ್ಲ ಫ್ರೂಟ್ಸ್ ಎಲ್ಲ ತೆಗೆದು ಅವನಿಗೆ ಬಿಸಾಡ. ಫ್ರೂಟ್ಸ್ ಎಲ್ಲ ತೆಗೆದು ಬಿಸಾಡುದು ಯಾರಿಗೆ? ಪ್ರಕಾಶ್ ಮಾಮನ. ಕರೆಕ್ಟ್. ಸುಮಿತಣ್ಣ. ಸುಮಿತಣ್ಣ ಇರ್ಲಿ. ಓಕೆ. ಮತ್ತೆ ಅವನ ಟೋಪಿನ ಕೆಳಗೆ ಬೀಳ್ಸಿದ, ಅವು ಕೂಡ ಕೆಳಗೆ ಬೀಳ್ಸಿದ ಟೋಪಿನ. ಮತ್ತೆ ಬೇರೆಯವರಿಗೆ ತಗೊಂಡು ಹೋದ. ಮತ್ತೆ ಅಷ್ಟೇ. Okay okay, claps ಕೊಡಿ, ಕ್ಲಾಪ್ಸ್ ಕೊಡಿ ಅವರಿಗೆ. And story super ಇತ್ತು ಮರ. ಯಾರು ಕಲ್ಸಿದ್ದು? ಅಮ್ಮ. ಅಮ್ಮ ಕಲ್ಸಿದ? Okay okay. ಅದು ಮಂಕಿ ಮಂಕಿ ಎಲ್ಲಿದ್ದದ್ದು? ಮಲ್ಪೆಯಲ್ಲಿ? ಮರಟ್ಟು. ಸಾರಿ, ಹೆಂಗ ಆಯ್ತು ಮಂಡೆ ಜಿಜ್ಜಿ ಮರಟ್ಟದೆ. ಅಂಬಲ್ಪಾಡಿ, ಉಡುಪಿದ ಮಂಗೆನಾ? ಓಕೆ ಓಕೆ. ಈ ರೀತಿ ಸ್ಟೋರಿ ಬನ್ನಿ. ಓ ಸ್ಟೋರಿ ಬನ್ನಿ. ಓ ಸ್ಟೋರಿ ಉಂಟು ಬನ್ನಿ. ಓ ಸ್ಟೋರಿ ಮೇರೆ ಗೊತ್ತುಂಟು. ಸ್ಟೋರಿ ಗೊತ್ತು, ಸ್ಟೋರಿ ಗೊತ್ತು ಜೊತೆ. ಇಲ್ಲದನೆ ಸ್ಟೋರಿ ಬನ್ನಿ. ಇರ್ನ ಇಲ್ಲದನೆ ಸ್ಟೋರಿ ಬನ್ನಿ. ಇಲ್ಲ ಎರಡು ಸ್ಟೋರಿ ಇಲ್ಲ. ಆ ಪೂರ ಇರ ಅವನಿಗೆ ಟ್ರಾನ್ಸ್ಫರ್ ಮಾಡ್ಬೇಕು ಅಂದೆ. ಅದು ಈ ರೀತಿ ಕ್ಯಾಂಗ್ರೋದುಂಡಾ? ಕ್ಯಾಂಗ್ರೋದ ಬಂದ ಸ್ಟೋರಿ. ಓ ಕ್ಯಾಂಗ್ರೋ ಬಂದೆ. ಓ ಬಂದ ಪಲ್ಲೆ ಪಲ್ಲೆ ಕ್ಯಾಂಗ್ರೋ ಬಂದೆ ಅಲ್ಲ, ಕ್ಯಾಂಗ್ರೋ ಬಂದೆ. ಕ್ಯಾಂಗ್ರೋ ಸ್ಟೋರಿ ಬಂತೆ. ಓ ಓ ಆಯ ಕ್ಯಾಂಗ್ರೋ ಸ್ಟೋರಿ ಬಂತೆ. ಆಯ ಪಂಪುಜಿ ಏ ಕ್ಯಾಂಗ್ರೋ ಸ್ಟೋರಿ ಬಂದೆ. ಹಾ ಕಂಜು ಸತ್ತಿ ಕ್ಯಾಂಗ್ರೋ ಈ ರೀತಿ ಸ್ಟೋರಿ ಬಂದ ಮೇರೆ ನಮ್ಮ ಕಂಪ್ಯೂ ಮೇರೆ ಪ್ರಕಾಶನ್ನೇ ಗಿಫ್ಟ್ ಕೊರ್ಪೇರಿ. ನಂದಿನಿ ದಗುಲು ಇರಗೆ ಗಿಫ್ಟ್ ಕೊರ್ಪೇರಿ. ಇಜಿನ್ನ ಕೊರ್ಪುಜೇರು. ಓ ಸ್ಟೋರಿ ಬಂದ್ಪಾರೆ ಪದ್ಯ ಬಂದ್ಪಾರಾ? ಓಕೆ, ಓ ಪದ್ಯ ಬಂದ. ರೆಡಿ, 1 2 3 ಸ್ಟಾರ್ಟ್. ಅಲ್ಲ ಓ ಪದ್ಯ. ಅಯ್ಯೋ ಅದು ಓಡೋಣ ಬನ್ನಿ. A B C D ಬನ್ನ. ಒಂದೊಂದು ಎರಡನೇ ಸತಿ W boss by that one ಅದೇ ಅದೇ ಇದು A B C D ಎತ್ಲ 1 2 3 ಬನ್ನಿ. 3 2 ಈಜಾ 2 3 4 5 6 7 8 9 10. ಯಾವ ಯಾವ ನನ್ನ ಈ ನೂದು ಫೋನಾಗ ಸಾಧಾರಣ ಬಿಡ್ತಾವ ಅವೇ. ಅಚ್ಚಾ ಈ ಬರಲಿದೆ A B C D. 1 2 3 start. A B C D ಬರಲಿ. C D E F G H I J K L M N P L M N P S X Y Z. Clap ಕೊಡಲ್ಲ ಬೇರೆಗೆ ಬಾರಿ ಸೊಪ್ಪು ಅಂತೀರಿ. ಹುಡೋರೆ ಬರಲಿ. Nandini ದಕಲ್ನ ನಂದಿನಿ byte chocolate ತಿಂತಾರೆ ಇರೇ ತಿಂತಾರೆ ಇರೇ ಯಾಪ ತಿಂತೀನಿ ಇರು ಹೆಂಗೆ ಕೂಡ ತಿಂತ ನೋಡಿ ಎಂಚುಂಟು ಅವೇ ಎಂದೆ ತಿನ್ಲಿ ಇಂದೇ ಇಂದೇ ಒಂದಿರೆಗೆ ಒಂದಿರೆಗೆ ಅವೇ ಓಕೆ ನೀರು ಚಾಕ್ಲೇಟ್ ತಿಂತಾರೆ ನಂದಿನಿ ಬೈಟ್ ತಗಲ್ಲ ಇಜ್ಜದೆ ಇಜ್ಜಿ ಒಂದಿರು ಹೆಂಗೆ ತಿಂದು ಬಾ ನೋಡಿದ್ದೆ ಎಂಚುಂಟು ಅವೇ ತಿನ್ಲಿ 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 ಎಸ್ ತಿನ್ಲಿ ಪತನ್ಲಿ ಪತನ್ಲಿ ಓಕೆ ಒಂದು ಇರಗೆ ನಂದಿನಿ ಸೈಡ್ ಒಂದು ಚಾಕ್ಲೇಟ್ ಉಂಟು ಇರಗೆ ನಂದಿನಿ ಬೈಟ್ ಬಂದು ಈ ರೀತಿ ಚಾಕ್ಲೇಟ್ ಟೇಸ್ಟ್ ಮಾಡ್ಕೊಂಡು ನೋಡಿ ಅವೇ ಓಕೆ ಇದೆ ತಿನ್ಲಿ ತಿನ್ಲಿ ಚಾಕ್ಲೇಟ್ ಎಂಚುಂಡು ಸೂಪರ್ ಉಂಡದೆ ವಾವ್ ಚಾಕ್ಲೇಟ್ ಎಂಚುಂಡಿ ಸೂಪರ್ ಉಂಡದೆ ಭಾರಿ ಜೋ ಈ ತಿನ್ನನೆ ಗೊತ್ತಾಪ್ ಹೆಂಗ್ ಕೂಡ ತಿನ್ಕಂದ ಮಾರ್ರೆ ಓಕೆ ಚಾಕ್ಲೇಟ್ ಎಂಚುಂಡಿ ಸೂಪರ್ ಉಂಡೆ ಓಕೆ ಕಮಲಾ ಕಮಲಾ ಕಮಲ ಚಾಕ್ಲೇಟ್ ತಿನ್ನಿ ಕಮಲಾ ಓಕೆ ಇರ ಪುದರ್ದದೆ ಅವನಿ ಅವನಿ ಅದೇ ಏರ್ ಬೈದಿರಿ ಇರ್ನೊಟ್ಟಿಗೂ ಏರ್ ಬೈದಿರಿ ಏರ್ ಬೈದಿರಿ ಅಮ್ಮ ಅಮ್ಮ ಬಕ್ಕ ಏರ್ ಬೈದಿನಿ ಕುಡಂಜಿ ಏರ್ ಬೈದಿನಿ ಅಣ್ಣೆ ಹಾಂ ಚಚ್ಚೆ ತನ್ನಿ ಹಾಂ ಪಚ್ಚೆ ತನ್ನಿ ಹಾಂ ಪಚ್ಚೆ ಪಚ್ಚೆ ತನ್ನಿ ಅದೇ ಬೈದಿನಿ ಓಕೆ ಆನಂತರ ಅಮ್ಮಡ ಪಾತಿರುವೆ ಅಮ್ಮಡ ಪಾತಿರುವೆ ಓಕೆ ನಮಸ್ತೆ ನಮಸ್ತೆ ಮೇಡಮ್ ನಿಮ್ಮ ಹೆಸರು ಸುಷ್ಮಾ ಸುಷ್ಮಾ ಓಕೆ ಅರ್ನ ಬುದ್ಧರ್ ಸುಷ್ಮಾತಿ ಇರ ಕಡೆ ಬಂದ್ರೆ ಸುಷ್ಮಾ ಆಂಟಿಯಿಂದ okay so great. ನೀವು ಮನೇಲಿ ಹೇಗೆ ಸೈಲೆಂಟಾ ಎಂಚ ಮೇರೆ ಸೈಲೆಂಟ್ ಇರ್ಲಿರ ಮಸ್ತ್ ನೋಟಿಲ್ಲ ಅದೇ ಮೂರು ಗೊತ್ತಾಗ್ತದೆ ಮಾರ್ರೆ ದಾದಿ ಮೇರೆಗೆ ದಾದಿ ಇಷ್ಟ ಆಪುಂಡು ಇರು ಮಲ್ತಿನ ತಿಂಡಿ ಅಕ್ಕಡ ಪಂಡರು ಆಜಿ ದೋಸೆ ತಿಂತಾರೆ ಆರು ಬಣ್ಣ ತಿನ್ಪುಜೇರು ಮಾರ್ರ ಅಂದೆ ಹಾಂ ಇತ್ತೆ ಮೇ ಇರ್ ಒಂಜಿ ದೋಸೆ ತಿಂತೀರಿ ಬಾರಿ ಬಂಗೋಡು ಅಂದ ಅದೇ ಓಕೆ ಒಂಜಿ ದೋಸೆ ತಿಂತಾರಾ ಓಕೆ ಸೊ ಮೇರೆ ಇಲ್ಲಡೆ ಜೋರ್ಲೆ ಅಂಚಂಡ ಅದೇ ಪೋಕ್ರಿ ಮಸ್ತ್ ಓಕೆ ಪೋಕ್ರಿ ಯಾವಡೆ ಸೊ ಅಣ್ಣ ಅಣ್ಣನೊಟ್ಟು ಇಂಚ ಪೋಕ್ರಿ ಇಲ್ಲರೆ ಮೇರೆ ಫೈಟಿಂಗ್ ಜಾಸ್ತಿ ಉಂಟು ಓಕೆ ಫೈಟಿಂಗ್ ಜಾಸ್ತಿ ಉಂಟು ಅದೇ ಮೇರೆ ದಾದೆ ದಾದೆ ಕಲ್ತೊಂದುಲ್ಲೇರೆ ನರ್ಸರಿಯಾ ಓಕೆ ಮೋಲು ಇಡಗೆ ನಮ್ಮ ಇಲ್ಲಾಗ ಬರ್ತದ ದಾಲ ಪಾಠ ಪುರ ಮಲ್ಪೇರ ಇರಗೆ ಓಕೆ ಹೋಮ್ವರ್ಕ್ಸ್ ಪೂರ ಮಲ್ಪೇರ ತೊಂದರೆ ಇತ್ತ ಕೊರ್ಪುಜೇರು ಇತ್ತ ದಾಲ ಓಕೆ ಸೂಪರ್ ಅಣ್ಣ ಗೊರ್ಲೆ ಅಣ್ಣ ಗೊರ್ಲೆ ಅಪ್ಪದರಿಂಚ ಶಂಕರಣ್ಣದು ಶಂಕರ್ ಇರ ಪುದರ್ದದಿ ಪ್ರಚೇತ್ ಪ್ರಚೇತಾ ಓಕೆ ಏತ್ನೇ ಕ್ಲಾಸ್ ಇರಿ ಥರ್ಡ್ ಥರ್ಡ್ ಸ್ಟ್ಯಾಂಡರ್ಡಾ ಓಕೆ ಇದು ಗಲಾಟೆ ಒಂದು ಹಾಂ ಒಯ್ಗೋಸ್ಕರ ಗಲಾಟೆ ಆಪುನಿರಿಗೆ ರಿಮೋಟ್ಗಾ ಬಗ ಬಗ ಹಾಂ ಗಲಾಟೆ ಆಪುಂಡು ಓ ಓ ಗಲಾಟೆ ಆಪುನಿ ಲೆಮಟ್ಗೆ ಗಲಾಟೆ ಲೆಮಟಿಗೆ ಲೆಮಟಿಗೆ ಗಲಾಟೆ ಆಪುಂಡು okay so remote ಗಲಾಟೆ ಆಪುಂಡು ರಿಮೋಟ್ಗೆ ಗಲಾಟೆ ಆಪುಂಡು ಅಂದೆ ಸೊ ಈ ರಿಮೋಟ್ ಗಲಾಟೆ ಆಪುಂಡು ಅದೇ ಓಕೆ ಅಮ್ಮಡ ಗೊರ್ಲೆ ಅಮ್ಮಡ ಗೊರ್ಲೆ ಮೇರೆ ದಾದಾ ಅವಡು ಫ್ಯೂಚರ್ಡ್ ಟೀಚರಾ ಡಾಕ್ಟರಾ ಸಬ್ಜೆಕ್ಟ್ ದಾಲ ಡಿಸೈಡ್ ಮಾಡ್ತಿದ್ದೆ ನಾನು ತೋಡು ದಾದ ವೈಟ್ ಇಂಟ್ರೆಸ್ಟ್ ಉಂಟು ಮೇರೆಗೆ dance dance interest ಉಂಟು ಮಸ್ತ್ ಅಂದೆ ಓಕೆ ಅಲ್ಲನೆ ಕೆಲವು ಸಲ ಅಲ್ಲಿ ಕೊರಿಯೋಗ್ರಫಿ ಅಲ್ಲ ಅಂದೆ ಓಹೋ ಅರ್ಣನೆ ಮಾತ ಎಲ್ಲಿ ಡಿಂಚಿಲ್ಲ ಒಂಜಿ ಅದೇ ಹ್ಯಾಬಿಟ್ ಉಂಟು ಸೊ ಅಂಚದ ಅರ್ಣನೆ ಸಿಂಗಿಂಗ್ ಅರ್ಣನೆ ಡ್ಯಾನ್ಸ್ ಪೂರ ಉಂಟು ಅಂಚ ರೀತಿ ಬಾರಿ ಮಲ್ಲ ಡ್ಯಾನ್ಸರ್ ಆಕ್ಟರ್ ಆಪರ ಅಂದತಿ ಆಪೇರಿಗೆ ಅಂಚಾರಿಗೆ ಸಪೋರ್ಟ್ ಕೊಡ್ಲೇವೆ ಬೇಕಾದ್ರೆ ದಾದ ಒಂಜಿ ಕಂಪ್ಲೇಂಟ್ ಕೊಡ್ತೇವೆ ಈ ಬಾರಿ ಜೋರಿಗೆ ಅಂದ ಅವು ಒಂಜಿ ಹೆಂಗೆ ಕ್ಲಿಯರ್ ಮಾಡ್ತಾನೆ ಜೋರ ಇರೆ ಏನು ಇರಡು ನಿಂಗೆ ಇದು ಜೋರಾ ಹಾಂ ಜೋರ ಅಂದೆ ಇದು ಜೋರು ಪಂಡರದೆ ಆ ಇತ್ತೆ ಪಂಡ ಅರ್ಥ ತಂದಿಲ್ಲದೆ ಹೆಂಗೆ ಗೊತ್ತುಜಿ ಜೋರಾ ಅಂಚದಲ್ಲ ಜದಿ ಪಾಪ ಹೆಂಗೆ ಗೊತ್ತಾ ಅಂದೆ ಅವೇ ಯಾರು ಜೋರತ್ತೆ ಪಾಪ ಒನಸ್ ಮಲ್ಪೊಂದಿನಕ್ಕೆ ಮಾತ್ರ ಜೋರು ಅವೇ ಹಾಂ okay madam thank you thank you ಪುದರಿಂಚ ಇರ ಪುದರಿಂಚ ಅಂದ ಓಕೆ ಸೊ ಏರ್ ಬೈತೀರಿ ಏರ್ ಬೈತೀರಿ ಅಮ್ಮ ಅಮ್ಮ ಬೊಕ ಅಣ್ಣೆ. ಓಕೆ, ಅಮ್ಮ ಬೊಕ ಅಣ್ಣೆ. ಅಮ್ಮನ ಉದರ್ದದೆ ಸಾಸಿಮೆ. ಹಾಂ ಓಕೆ, ಅದೇ ಚಸ್ಮಾ aunty. Lakshmi aunty, Lakshmi aunty. Okay, ನಮಸ್ತೆ ಮೇಡಮ್. ನಮಸ್ತೆ. ನಮಸ್ತೆ. ಇನ್ನು ಕುದುರೆ ಇಂಚ ಬಲ್ಲೆ ಲಕ್ಷ್ಮೀ ಬಂದ. ಲಕ್ಷ್ಮೀ ಬಂದ. ಓಕೆ, ಆವಾಡು. ಸೊ ಮೇರೆ ಇಲ್ಲಡು ಬಾರಿ ಜೋರ. ಒಂತೆ ಪೋಕ್ರಿ ಜಾಸ್ತಿ. ಒಂತೆ ಪೋಕ್ರಿ ಜಾಸ್ತಿ ಐತೆ. ಸೊ ಕುಲ್ಲಿನಲ್ಲಿ ಕುಲ್ಲುಜೆ. ಓಕೆ, ರಜೆಟ್ ಇಂಚ ಇಲ್ಲಡು ಉಪ್ಪೇರ ಪಿಜಾಡು ಉಪ್ಪು ಇಲ್ಲಡೆ ಉಪ್ಪೇರು ಅಂತೆ ಆಯು ಅಂತೆ ಒಂತೆ ಪೋಕ್ರಿ ಮತ್ತೆ ಕುಟ್ಟುನ್ ಪೂರ ಜಾಸ್ತಿ ಅಂಚ ತುಂಬ ಗರ್ವ ನುಂಬಿ ಪಾಡು. ಓಕೆ, ಸೊ ಮೇರೆ ಜಾಸ್ತಿ ಪೋಕ್ರಿ ಮೇರೆ ಹಾಕುನು ಅಂದ. ಓ ಅಂಚ ಬಕ್ಕ ಆರು ಪಾಪ ಹಾಕುನು ಅದೇ ಅಪ್ಪಗೆ ಹಿಡ್ದದ ಅಲ್ಪರ್ ಈರ್ ಹಾಕುವರು. ಯಾನ ಉಂಬಗೆ ನೆರ್ಪಿನ ಆಯ್ ಬಾಲ್ಯತ. ಈರ್ ಬಾಲ್ಯತ ಅಂಚದ ಇಂಚಿನ ಸಪೋರ್ಟ್ ಈರಿಗೆ ಆವಾಡು. ಸೊ ಸಪೋರ್ಟ್ ಒಂದು ಮಾಡ್ಬೇಕು. ದಾದ ಮೇರೆಗೆ ಇಷ್ಟ ಮಸ್ತ್ ತಿಂಡಿ ಒಬ್ರು ಇಷ್ಟ ತಿಂಡಿ ದೋಸೆ ಪೂರ ಒಣಸುಡು ಫ್ರೈ ಮಾತ್ರ, ಮೀನ್ fry. Fry. Okay, ಒಣಸ್ ಮಲ್ಪನೆ ಐತಿ. ಒಣಸ್ ಮಲ್ಪೆ ಅಯ್ಯೋ ಫ್ರೈ ಇತ್ತಂಡ ಅಂತ ಜಾಸ್ತಿ ಒಣಸ್ ಮಲ್ಪೆ ಅಂಚ. ದಾದ ಟ್ಯಾಲೆಂಟ್ ಉಂಟು ಮೇರೆಗೆ? ಟ್ಯಾಲೆಂಟ್ ಈತ ಕಿಂಗತೆ ನಾನು ಡ್ಯಾನ್ಸ್ ಪೂರ ಜಾಸ್ತಿ ಮಲ್ತೊಂದು ಉಪ್ಪಿರ? ಡ್ಯಾನ್ಸ್ ಸಿಂಗಿಂಗ್ ಅಂತೆ. ಸಿಂಗಿಂಗ್ ಅಂತ ಉಂಟು ಅದೇ. ಓಕೆ, ಅವ್ರು ಮೇರೆ ಫ್ಯೂಚರ್ ದಾದ ಅವ್ರು ಇರ್ನ ಆಸೆ ತುಕ್ಕ ನೆಕ್ಸ್ಟ್ ಅಂತೆ. ಅದೇ ದಾದ ದಾದ ಆಸೆ ಪಂಡ್ರ. ಓಕೆ, ಇತ್ತೆ ನರ್ಸರಿ ಐತೆ ಸ್ಕೂಲ್ ಪೋಂದುಪ್ಪ ನಾಗಲ ಇಂಟ್ರೆಸ್ಟ್ ಪ್ರಕಾರ ಪೋಪು. Okay, correct correct. Okay, and ಅಣ್ಣ ಕೊರ್ಲಿ. ನಮಸ್ತೆ. ಏನು ಕುದುರೆ? ಚಿರಾಯ್. ಚಿರಾಯ್ ಇರ್ದಾಗ ಹಾಕು ಮೇರೆಗೆ. ಆಯ್ ಕುಟ್ಟು ಜಾಗ್ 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 ಆಯ್ ಬರ್ಪೆ ಪೋಕಿ ಮಲ್ಪೆ ఒక ಕುಟ್ಟು ಯಾನ ಕುಟ್ಟು. ಓಕೆ, ಇದು ವಿಷಯದಾದ ಜಬ ಹಾಕು ಮೇರೆಗೆ. ಏನು ಬಜ್ಜಿ ಪಾಪ ನನ್ನ ಅದಿಲ್ಲ ಅದೇ ಕರೆಕ್ಟ್ ಇಲ್ಲ ಬಣ್ಣ ಬತ್ತನ ಗೊತ್ತಾವು. ಓಕೆ, ಸೊ ಈ ರೀತಿ ದಾದ ಒಂದು ದಾದ ಕಲ್ತೊಂದಿಲ್ಲ ಅದು fourth standard. Fourth ಸ್ಟ್ಯಾಂಡರ್ಡಾ? Okay, so fourth standard ಇರು ಕಲ್ತೊಂದಿಲ್ಲ. ಹಾಂ, ಫೋರ್ತ್ ಸ್ಟ್ಯಾಂಡರ್ಡ್ ಅದೇ. ಇರು ಮೇರೆಗೆ ಹೋಮ್ವರ್ಕ್ ದಾಲ ಹೆಲ್ಪ್ ಮಲ್ಪರ ಇರು ಕಲ್ಪವರ ಹೋಮ್ವರ್ಕ್ ಇಜ್ಜಿ ಅಂಚ ದಾಲ ಮಂಡೆ ಜಜ್ಜಿ ಇರ್ನ ಹೋಮ್ವರ್ಕ್ ಮೇರೆ ಹೆಲ್ಪ್ ಮಲ್ಪರ ಅದೇ. ಬುಕ್ ಬುಕ್ ಬರ ಫರ್ತ್ ಬಾಣ್ಣು ಅವಪುರ ಜಾಸ್ತಿ ಅದೇ ಕರೆಕ್ಟ್. ಅವಪುರ ದಾದ ಅಪ್ಪಗ ದಾದ ಅನ್ಪರಿ ಇರು ಕುಟ್ಟು. ಓ ಅಲ್ಪ ರೀಸನ್ ಅದೇ. ಓಕೆ, ಆವಡ್. ಸೊ ಅಂಚನೆ ಉಪ್ಲಿ ಅಂಚೆ ಹಾಕೊಂಡು ಬಿಡ್ತಿ ನಾನು ಸ್ಟಾಪ್ ಮಾಡ್ಬೋದು. Okay, so all the best. ಇದೆ ಯಾರು ಬಂದಿದ್ದಾರೆ ಮನೆಯಿಂದ? ಅಪ್ಪ. ಅಪ್ಪ ಎಲ್ಲಿದ್ದಾರೆ? ಅಮ್ಮ ಅಲ್ಲ ಅಕ್ಕ ಅವರು. ಅಮ್ಮ ಅಲ್ಲ ಅಕ್ಕ ಅವರು. ಯಾರು ಅಕ್ಕ ಅವರು? ಅವರ ಅಕ್ಕ. ಅವ್ರ ಅಕ್ಕ ಮತ್ತೆ ಅಮ್ಮ. ಹೌದಾ? ಅಯ್ಯೋ, ಇದೆಲ್ಲ ಫುಲ್ ಮಿಕ್ಸ್ ಆಗಿದೆ ಮರ. ಈಗ ಇರ್ಲಿ ಇರ್ಲಿ, ನಾನು ಅವ್ರ ಹತ್ರನೇ ಮಾತಾಡ್ತೇನೆ. ನಮಸ್ತೆ ಮೇಡಮ್. ನಮಸ್ತೆ. ನಮಸ್ತೆ. ನಿಮ್ಮ ಹೆಸರಿಗೆ? ಗಾಯತ್ರಿ. ಗಾಯತ್ರಿ ಹೆಸರಿಗೆ ಅವ್ರದ್ದು? ಗಾಯತ್ರಿ. ಯಾರು ಬದರದಿ? ಸುಮಿತ. ಅರ ನಮ್ಮ ಬದರದಿ? ಗಾಯತ್ರಿ. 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 ಗಾಯತ್ರಿಯಾ? Okay okay. So ಇವ್ರ ಮನೇಲಿ ಹೇಗೆ ಮೇಡಮ್? ತುಂಬಾ ಪೋಕ್ರಿ ಏನಿಲ್ಲ. Okay okay okay. So ಹಾಗಾಗಿ ತೊಂದರೆ ಇಲ್ಲ ಅಲ್ವಾ? ಸೈಲೆಂಟ್ ಇದ್ದಾರೆ. ಓಕೆ, ಮನೇಲಿ ಗಲಾಟೆ ಎಲ್ಲ ಆಗತ್ತಾ? ಇಲ್ಲ ಇಲ್ಲ, ಕೆಲವೊಂದು ವಿಷಯಕ್ಕೆ ಹಾಗೇನಿಲ್ಲ. ಹೇಗೆ ಹೇಳ್ತಾಳೋ ಹಾಗೆ ಕೇಳ್ಕೊಂಡಿರ್ತಾಳೆ. ಹೌದಾ? ಓಕೆ, ಏನು ತಿಂಡಿ ಇಷ್ಟ ಆಗುತ್ತೆ ಇವರಿಗೆ ನೀವು ಮಾಡಿದ್ದು? Chicken. Chicken? Okay, chicken ಇಷ್ಟ ಆಗುತ್ತೆ ನಿಮಗೆ? ಯಾವುದು ಚಿಕನ್? ಸುಕ್ಕ ಚಿಕನ್ ಯಾವುದು? ಚಿಕನ್ ಆರ್ ಬಿರಿಯಾನಿ ಮಾಡ್ಯಾರ ಮಾರ್ರ. ಚಿಕನ್ ಬಿರಿಯಾನಿ ಅದೇ ಇವರಿಗೊಂದು ಪೂರ ಇಷ್ಟನಾ? ಓಕೆ, ಏನು ಇವ್ರು ಡ್ಯಾನ್ಸ್ ಮಾಡ್ತಾರ ಮನೆಯಲ್ಲಿ ಜಾಸ್ತಿ? ಸಿಂಗಿಂಗ್, ಆಕ್ಟಿಂಗ್, ಅವ್ರದೇ own acting. Own acting ನಡೆಯುತ್ತೆಲ್ಲ. ಹೌದಾ? ಓಕೆ, ನಿಮಗೆ ಟೀಚಿಂಗ್ ಮಾಡ್ತಾರಾ? ಅಂದ್ರೆ ಅಂದ್ರೆ ಕೆಲವೊಂದು ಮಕ್ಕಳು ಅವರೇ ಕುತ್ಕೊಂಡು ಮಾಡ್ಕೊಳ್ತಾ ಇರ್ತಾಳೆ. ಹೌದಾ? ನಿಮ್ಮನ್ನು ಕರೀತಾರಾ ಸ್ಟೂಡೆಂಟ್ ಆಗಿ? ಇಲ್ಲ. ಓಕೆ, ಆ ಥರ ಏನಿಲ್ಲ ಅಲ್ವಾ? Okay, super. And in future ಏನಾಗಬೇಕು? ನಾನು ಯಾವಾಗಲೂ ಕೇಳ್ತೇನೆ ಪೇರೆಂಟ್ಸ್ ಹತ್ರ, ಏನಾಗಬೇಕು, ಏನು ಆಸೆ ಇದೆ? ಒಂದೊಂದು ಸ್ಟೆಪ್ ಇಡ್ತಾ ಇದ್ದಾಳೆ. ಓಕೆ, ಅವಳು ನೆಕ್ಸ್ಟ್ ಹ್ಯಾಬಿಟ್ ನೋಡ್ಕೊಂಡು ಓಕೆ ಯಾವ್ದ್ರಲ್ಲಿ ಮುಂದುವರಿತಾಳೋ ಅಲ್ವಾ? ಸೊ ಜಾಸ್ತಿ ಡ್ಯಾನ್ಸ್ ಎಲ್ಲ ಭಯಂಕರ ಇಂಟ್ರೆಸ್ಟ್? ಹಾಂ, ಇಂಟ್ರೆಸ್ಟ್ ಇದೆ. Okay, super. And ಇವ್ರು ಏನು ಮಾಡ್ತಿದ್ದಾರೆ ನಮ್ಮ ಬಾಸ್? ನಿಮ್ಮ ಹೆಸರು ಹೇಗೆ? ಸುಮಿತ್. ಸುಮಿತ್. ಓಕೆ, ಬಕ್ಕ ಎಂಚಲ್ಲರು ಸುಮಿತ್? ಹುಷಾರಿಲ್ಲ. ಏತ್ನೇ ಕ್ಲಾಸ್ ಇರಿ? ಏಯ್ತ್ ಸ್ಟ್ಯಾಂಡರ್ಡಾ? Okay, so mayor ಪಾಂಡ್ಯರು ಸುಮಿತ್ ಅನ್ನೇ ಬಾರಿ ಜೋರ್ಲಿ ದಾದ ವಿಷಯ ನಿಕಲ್ನ ದಾಲೇಜಾ ಫ್ಯಾಕ್ಟ್ರಿ ಲಡಾಯಿ ಬರೋದು ಆಲಾಪಿಜಿ ಇಜ್ಜಿ ಇತರ ತಾತಿನ ಇಜ್ಜಿ ಇರ್ ಒಕ್ಕಡೆ ನೋಡಿ ಇತರ ಪಾಂಡ್ಯರು ಅದು ಅವ್ರು ಜೋರು ಇಜ್ಜಾರ ಯಾರು ಇಜ್ಜ ಪಾಪನಾ? ಓ ಅಂಚದ ಇರ್ ಸೇಫ್ ಅಕಲ್ ಪೂರ ಬಾರಿ ಜೋರ್ಲಿ ಪೂರ. ಓಕೆ, ಆ್ಯಂಡ್ ಇದು ಏಟ್ಸ್ ಏಟ್ ಸ್ಟ್ಯಾಂಡರ್ಡಾ ಅಂದ? ಓಕೆ, ಇರಾಗ ಹೋಮ್ವರ್ಕ್ ಮೇರೆ ಹೆಲ್ಪ್ ಮಾಡ್ಬೇರಾ? ಇಜ್ಜಾ? ಇದೆ ಹೋಮ್ವರ್ಕ್ ಇದೆ ಪೇಪರ್ ಪರ್ತಿಲಕ ಆರ್ ಮೇರ್ ಪರ್ಪಿವರದೆ ಅಂಚ ದಾಲೇಜಿ ಅಪುರ ದಾಲೇಜಿ. ಓಕೆ, ಇದು ಪೂರ ಪಕ್ಕಡೆ ನಂದು ಟಿವಿಗೆ ರಿಮೋಟ್ ಇದಲ್ಲ. ಪಕ್ಕಡ ಪನ್ಪುಜಿ. ಪಕ್ಕಡೆ ಪನ್ಪುಜದೆ. ಓಕೆ, ರಿಮೋಟ್ ಇದಲ್ಲ ಪುಡತ್ ಮಣ್ಣು ಟಿವಿ ಪುಡತ್ ಬರ್ತೀನಿ. ಈರ್ ಈ ಟಿವಿ ಪುಡತ್ ಬರ್ದರ್ಗೆ ಪನ್ಪುಜಿ. ಸುಳ್ಳು ವಿಚಾರದೆ. Okay, super and all the best ಇರೇಗ. Bye Avani. Nandini side ಒಂದು ಗಿಫ್ಟ್ ಉಂಡವೆ, ಮಸ್ತ್ ಖುಷಿ ಅಂಡಿ. ಎನ್ನ ಎ ಬಿ ಸಿ ಡಿ ಭಾರಿ ಜೋಗ ಅವೇ ಬೊಕ್ಕ 1 2 3 ಬೊಕ್ಕ ಪದ್ಯ ಪಂಡರು ಭಾರಿ ಖುಷಿ ಅಂಡ್. ನಾನು ಏಪ ಬರ್ಪರ ಅವನಿ? ಏಪ ಬರ್ಪರ ಇದು ಎಲ್ಲ ಬರ್ಪರೆ? ಓಕೆ, ಎಲ್ಲ ಬಲ್ಲೆ ಹೆಂಗೆ ಕಾಪಿ ಮುಲ್ಪ. ಓಕೆ, ಬಾಯ್ ಬಾಯ್. ಓಕೆ ಸರಿ, ಒಂದು ನಂದಿನಿ ಸೈಡ್ ಗಿಫ್ಟ್ ಉಂಡು. ಸರಿ, ನಂದಿನಿ ಸೈಡ್ ಏನು ಪುದರ್ ಏನು ಗೊತ್ತಾಯ್ತು ನಿಂಗೆ? ಚಿನ್ಮಯ್. ಚಿನ್ಮಯ್, ಚಿನ್ಮಯ್. ಓಕೆ, ಬತ್ತಿನಿಕ್ ಮಸ್ತ್ thanks. ಅದೇ ನಾನೇ ಬರ್ಬರ ಇದು ಬರ್ಕ ಬರ್ಕ ಬರ್ಕ. ಹಾಂ ಅವೇ ಬರ್ಬರತ್ತೆ. Okay, thank you, bye bye bye. ನಿಮಗೆ ನಂದಿನಿ ಸೈಡಿಂದ ಒಂದು ಗಿಫ್ಟ್ ಇದೆ. ಓಕೆ, ನೀವಿರೋದು ಬ್ಯಾಂಗ್ಳೂರಲ್ಲಿ ಅಲ್ವಾ? ಈಗ ಬ್ಯಾಂಗ್ಳೂರಲ್ಲಿ ಅಂಬಲ್ಪಾಡಿಯಲ್ಲಿ ಅಲ್ವಾ? ಅಲ್ಲ, ಅಂಬಲ್ಪಾಡಿ. ಅಂಬಲ್ಪಾಡಿ. ಓಕೆ ಓಕೆ, ಸೂಪರ್. ಇನ್ನು ಯಾವಾಗ ಬರ್ತೀರಾ ನೀವು? ನಾಳೆ. ನಾಳೆ ಬರ್ತೀರಾ ನೀವು? ಮತ್ತೆ ಅವನಿ ನಾಳೆ ಬರ್ತೀರಾ? ಸರ್, ಓಕೆ ಓಕೆ. ಹೊಸ ಇಲ್ಲ. ಹೊಸ ಇಲ್ಲ ಬರದೆ. Okay, bye bye. Bye. Bye bye bye. Suresh, Suresh bye. Chinmay. Chinmay, Chinmay bye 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 bye. Mahalakshmi bye. No Mahalakshmi. ವಾ. Chinmay. Bye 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 bye. Bye. Yes, bye. Okay, so ವೀಕ್ಷಕರೇ, ತುಂಬಾ ಖುಷಿ ಆಯ್ತು ನಮ್ಮ ಮಕ್ಕಳ ಜೊತೆ ಮಾತಾಡಿ. ಅಂಡ್ ಪ್ರತಿ ಭಾನುವಾರ ಬಂದೇ ಬರ್ತೀವಿ, ಮಿಸ್ ಮಾಡದೆ ಕಾರ್ಯಕ್ರಮವನ್ನು ನೋಡ್ತೀರಿ. ಸೊ ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಇನ್ ಬರೋದು next Sunday. Till then keep watching Spandana TV. Bye. Kiladi ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು.